ಸಿಸ್ ಬತ್ತೇನೆ. Hi Shanta sis, welcome. Hi sis, good morning ಬಂದಿದ್ದಾರೆ. ಗುಡ್ ಮಾರ್ನಿಂಗ್ ಶಾಂತ ಸಿಸ್. ಚಾ ಪರಿಯರ? ತಿಂದೆ ತಿಂದರ? ದಾದ ತಿಂತ ತಿಂದಾರು? ಆಂಡೆ ಸಿಸ್, ಚಾ ಆಂಡೆ. ತಿಂಡಿ ತಿಂಡಿ ದೋಸೆ, ನೀರು ದೋಸೆ. ಇರೆಗ್ದಾದೆ? ಗುಡ್ ಮಾರ್ನಿಂಗ್ ದುರ್ಗಾ ಸಿಸ್. ಚಾ ಪರಿಯರ? ಪರಿಯೇ ಶ್ರೀಧರ್ ಬ್ರೋ. ಇರೆಗ್ದಾದೆ ಶ್ರೀಧರ್ ಬ್ರೋ? ಎಂತ ತಿಂಡಿ ಮಾಡಿದ್ರಿ ಶ್ರೀಧರ್ ಬ್ರೋ? ಎಂತ ತಿಂಡಿ ತಿಂದ್ರಿ? ಲೈಕ್ ಡನ್ ಅಂತ ಹೇಳಿದೆ. Thank you, thank you. ಆಂಡ್ ಸಿಸ್, ಸಾಬುದಾನ ಕಿಚಡಿ ಅವಲಾಯ್ ಕಾಪ್ಲತೆ. ನನಗೆ ಗೀ ರೈಸ್ ಅಂತ ಹೇಳ್ತಾ ಇದ್ದಾರೆ, ಅದು ಕೂಡ ಚೆಂದಾಗ್ತದೆ. ಸಂಪತ್ ಬಂದರು. ಹಾಯ್ ಸಂಪತ್, welcome. Sampath ಚಾ ಪರಿಯರ? ತಿಂಡ್ರೆ ತಿಂದಾರ? ದಾದ ತಿಂದಾರು? Hi Sridhar bro, hi, good morning ಅಂತ ಹೇಳ್ತಾ ಇದ್ದೆ. ಈರು ಓಲು ಮಾರ್ರೆ? ಯಾನ ಯಾನುಂಡತೆ, ಯಾನ್ ಕೋಡೆ ಬೈಜ್ಜಿ, ಕೋಡೆ ಮೆಹಂದಿ ಪೋದಿತ್ತೆ. ಬನ್ನ ಲೇಟ್, ಮಸ್ತ್ ಜನ ಮೆಹಂದಿದವಳು. ಅಂಚ ಬನ್ನ ಲೇಟ್ ಆಯ್ತು, ಬೈದಿನಿ ಇಜ್ಜಿ ವಾಲ ಇವುಗ್ಲೆ ಇಜ್ಜಿ ಯಾನ್ ಕೋಡೆ. ಜ್ಯೋತಿ ಸಿಸ್ ಸಪೋರ್ಟ್ ಉಲ್ಲೇರು. ಶ್ರೀಧರ್ ಬ್ರೋ, ಇನ್ನು ಬ್ಯಾಟಿಂಗ್ ಆಗ್ಲಿಲ್ಲ. ಓ, ಬ್ಯಾಟಿಂಗ್ ಬಾಕಿ ಉಂಟು, ಈಗ ಮಾಡಿಟ್ಟದಷ್ಟೇ ಅಲ್ವಾ? ಜ್ಯೋತಿ ಸಿಸ್ ಗುಡ್ ಮಾರ್ನಿಂಗ್ ಪನದುಲ್ಲೇರು. ತಿಂಡಿ ದಾಂಡೆ? ತಿಂಡಿ ಆಂಡಿ, ಎಂಕ್ ನೀರು ದೋಸೆ. ಹಾಯ್ ಶಾಂತ್ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಜ್ಯೋತಿ ಸಿಸ್ ಲೈಕ್ ಡನ್ ಅಂತ ಹೇಳಿದೆ. ಚಾಕ್ ರಸ್ಕ್ ಇರೆಗ್? ಎಂಕ್ ನೀರು ದೋಸೆ. ಸಂಪುಗು ರಸ್ಕ್ ಓಲು ಸಿಸ್? ಮೆಹಂದಿ ಎಂಗಲ್ ಇಲ್ಲದ ಕೈತಲ್ ಒಂದು ಪಿರವುಡು ಅಂಚಿ ಆಪೆದೇತ ಮಾರ್ಗಡ್ ಮೆಹಂದಿ. ಅಂಚ ಪುದಿ ಇನಿ ಒಂಜಿ ಮೆಹಂದಿ ಉಂಡು. ಸರಾಗ್ ಮುರಣಿ ಒಂಜಿ ಮೆಹಂದಿ ಪೋತೆ, ಕೋಡೆ ಒಂಜಿ ಮೆಹಂದಿ, ಇನಿ ಒಂಜಿ ಮೆಹಂದಿ ಉಂಡು. ಅಂಚ ಸರಾಗ್ ಮೂಜಿ ಇಲ್ಲದಲ್ಪನೆ ರೌಂಡ್ ಈತ್ ರೌಂಡ್. ಎಂಕ್ ಟೊಮೆಟೊ ಬಾತ್, ಅವ್ಲು ಎಡ್ಡೆ ಆಪುಂಡು. ಹೌದೌದು, ದುರ್ಗಾ ಅಮ್ಮ ಪ್ರಿಪೇರ್ ಮಾಡ್ತಾ ಇದ್ದಾರೆ. Okay okay Sridhar bro. Shan hi ಪನದುಲ್ಲೇರು. ಸಂಪತ್, ಕೋಡೆ ಗಮ್ಮತ್ ಇತ್ತುಂಡು ಫಂಕ್ಷನ್. ಅಂದಂದು ಇತ್ತು, ಬಾರಿ ಗೌಜಿ ಇತ್ತುಂಡು. ಮಸ್ತ್ ಜನ. ಎಂಕುಲು ಪೋನಾಗ ಸ್ಟಾರ್ಟ್ ಆದ ಆತನ್ ಮಾರ್ರೆ, ಒಂಜಿ ಕುಲ್ಲರೆ ಜಾಗಿಜ್ಜಿ, ಆತು ಜನ. ಜಾಲಿ ಹೇಳೋದಿಲ್ಲ, ಜಾಲಿ ಜಾಲಿ. ಸಂಪು ಬೀಡಿಕ ಇರಬುಗೆರ ಕಂತು ದೀತೆ, ಖಾಲಿ ಕಂತು ದೀತಿನ ಮಾತ್ರ ಮುಟ್ಟೆರೆ ಪೋತುಜಿ. ಬೊಕ ಪನಿ ಬೊಕ ಪೋಡತೆ, ಎಂಗಲ ಮದ್ಮೆ ಪೂರ ಬೈದಿರತ್ತೆ ಅಕುಲು ಪೂರ. ಅಂಚ ಬೊಕ ಪೋಡ ಆಪುಂಡು ಮದಿಮೆಗ್. ಮದಿಮೆ ಮೋಡಿ ಮದ್ಮೆ ಬರಿತೀನಿ, ಮದ್ಮೆ ಪೋರ ಆಯ್ತು ಕೋಡೆ. ಸಂಪತ್ ಬ್ರೋ ನಮಸ್ತೆ ಮಾಡೋದಿಲ್ಲ. ದುರ್ಗಾ ಸಿಸ್, ಮಿಸ್ ಟೈಪಿಂಗ್ ಆಯಿತು, ಪರವಾಗಿಲ್ಲ ಶ್ರೀಧರ್ ಬ್ರೋ, ಗೊತ್ತಾಯ್ತು ಗೊತ್ತಾಯ್ತು. ಶಾಂತ ಸಿಸ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. Hi Jyothi sis, good morning. ಜ್ಯೋತಿ ಅಕ್ಕ ಹಾಯ್, ಚಾಪರ್ಯರಾ ಅಂತ ಕೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಶಾಂತ ಸಿಸ್. ಶಾಂತ ಸಿಸ್, ನಮ್ಮ ಊರುಡತೆ ಮೆಹಂದಿ, ಮದ್ರೆಂಗಿ ಬೊಕ ಹಳದಿ ಪೂರ ಮಸ್ತ್ ಗೌಜತೆ. ಅಂಚ ಒಂಜಿ ಹಳದಿಗ್ ಮುಲ್ಪ ಪೂರ ಸಂಬಂಧಗಳು ಮಾತ್ರ. ಬೊಕ್ಕ ನಮ್ಮ ಇಂಚ ಊರುದಕ್ಲೇನ್ ಪೂರ ಮೆಹಂದಿಗ್ ಪನ್ಪೆರೆ ಮಾತೆರ್ಲ, ಮೆಹಂದಿಗ್ ತಮ್ಮನಗ್. ಶಾಂತ ಸಿಸ್ ನಮಸ್ತೆ ಪನೊಂದುಲ್ಲೇರು. ಶಾನ್ ಓಲರಿ ಏಕೆನೊಂದುಲ್ಲೇರು. ಜ್ಯೋತಿ ಅಕ್ಕ ಹಾಯ್, ಚಾಪರಿ ಅರಿಕೆನೊಂದುಲ್ಲೇರು Sampath. Hi Jyothi sis, good morning ಪಂದು ಶಾಂತ ಸಿಸ್. ಶಾಂತ ಸಿಸ್ ನಮಸ್ತೆ ಪನೊಂದುಲ್ಲೇರು. ಜ್ಯೋತಿ ಸಿಸ್, ಶಾನ್ ಓಲರಿ ಏಕೆನೊಂದುಲ್ಲೇರು. ಇಲ್ಲಡು ಬಕ್ಕ ಓಲು ಪನೊಂದುಲ್ಲೆ ಅಂದ್ ಸಿಸ್. ಅಂಚ ಪಂಜೆ ಪೋಯಿಜಿಡ ಏರ್ಲ ಒಂಜಿ ಪೋಯಿಜಿಡ ಬೇಜಾರು ಆಪುಂಡು, ಐಕ್ ಪೋಡೆ ಆಪುಂಡು. ಅಂಚ ಪೋದು ಬತ್ತಿ. ಇನಿ ಒಂಜಿ ಉಂಡು ಮೆಹಂದಿ. ಬರ್ಸ ಬತ್ತಿಜಿಡ ಎಡ್ಡೆ, ಬರ್ಸ ಬತ್ತಂಡ ನರಕ ಆಪುಂಡು ಈ ಪೂರ. ನವೀನ್ ಅಣ್ಣರ ಬೈಜೆ ಇಜ್ಜಿಯೇ ಬರ್ರೆ ಆಯ್ಜಿ. ಎಂಕ್ಲೆ ಬನ್ನಾನೆ ಲೇಟ್ ಆಂಡಿಯೇ, ಒನಸಾದ್ ಬನ್ನ ಮಸ್ತ್. ಒಂಜಿ ಸ್ಟೇಜಿಗೆ ಪೋಯರ್ಲ ಲೈನ್, ಒನಸುಗ್ಲ ಲೈನ್, ಮಸ್ತ್ ಜನ, ಮಸ್ತ್ ಜನ ಮಣ ಮಸ್ತ್ ಜನ. ಜಾಗ ಮಾತ್ರ ಇಕ್ಕಟ್ಟಾಂಡು ಅಂತೆ. ಅಂಚ ಮಸ್ತ್ ರಶ್ ಆಂಡ್. ಉಲ್ಲೆ ಪನೊಂದುಲ್ಲೇರು. ಓಕೆ ಶ್ರೀಧರ್ ಬ್ರೋ. ಅಂದ್ ಸಿಸ್ ಪನೊಂದುಲ್ಲೇರು. ಎಂಕ್ ಟೊಮೆಟೊ ಬಾತ್ ಪನೊಂದುಲ್ಲೇರು. ಇಜ್ಜಿಯೇ ನವೀನ್ ಬ್ರೋ ಲೈವ್ ಬರ್ರೆ ಆಯ್ಜಿ. ಇನಿಲೆತ್ತೆ, ಇನಿಲೊಂಜಿ ಮೆಹಂದಿ ಉಂಡು. ಬೇಗ ಬತ್ತಂಡ ಬರ್ಪೆ. ಗುಡ್ ಜ್ಯೋತಿ ಸಿಸ್, ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಬ್ಯೂಟಿಫುಲ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ Jyothi sis. Thank you Jyothi sis, thank you so much. ಬಾಜಲಿ ಇತ್ತು ನಂದಿಯೇ ಪೂರ ಪರ್ಪಿನಕ್ಲೆ ಪೂರ ಬೇತೇನೆ ವ್ಯವಸ್ಥೆ ಇತ್ತಲ್ಲ. ಕೆಲವು ಐಟಮ್ ಪೂರ ಇತ್ತನಿಗೆ ಪರ್ಪಿನಕ್ಲೆ ಪೂರ ಸಂಪು ಮರುವೈದ ಅಡ್ಡೆ ಪೂರ ಇತ್ತನಿಗೆ. ಮೀನ್ ಫ್ರೈ, ಮರುವೈದ ಅಡ್ಡೆ, ಚಿಕನ್, ಪುಲಿ ಮುಂಚಿಗೆ ಪೂರ ಇತ್ತನಿಗೆ. ಜ್ಯೋತಿಸಿಸ್ ಸಪೋರ್ಟ್ ಉಲ್ಲೇರು ಬ್ಯೂಟಿಫುಲ್ ಅಂತ ಹೇಳ್ತಾ ಇದ್ದಾರೆ. ಮೊಬೈಲ್ ಹ್ಯಾಂಗ್ ಆಯ್ನಿ ಅಂಚ ರೀಸ್ಟಾರ್ಟ್ ಕೊರ್ನಿ ಬೊಕ್ಕ ಸರಿ and okay okay ಶಾಂತಿ ಅಂದಿ ಇತ್ತೆ ಮೊಬೈಲ್ ಅವೇ ಬಂಗ ಆಪಿನಿ ಎನ್ನಲ ಅಂಚೆನೆ ಆಪಿನಿ ಮೊಬೈಲ್. ಜ್ಯೋತಿಸಿಸ್ ಸಪೋರ್ಟ್ ಉಲ್ಲೇರು ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು ಸಂಪು ಅಲ್ಲೇರು ಸಂಪು ಗಾಸೆ ಅವಡ ಯಾನು ಅನ್ನಕ ಶಾಂತಿ ದಾದ ತಿಂಡಿಕೇನೊಂದುಲ್ಲೇರು. ಶಾಂತಿ ಫ್ಯಾಂಟಾಸ್ಟಿಕ್ ಮನದುಲ್ಲೇರು ಫ್ಯಾಬ್ಯುಲಸ್ ಸಪೋರ್ಟ್ ಉಲ್ಲೇರು ಶಾಂತಿ thank you Shanti. Sridhar bro ಶಾಂತಿ ದಾದ ತಿಂಡಿ ಅವರಿಗೆ ಸಾಬುದಾನ ಕಿಚಿಡಿ ಅಂತೆ ಎಂಕ್ ಪಂತನೆ ಯಾನು ಬೈದು ವೇಷ ವೆಸ್ಸಾಣ ಅಂದಿ ಬಾರಿ ಗೌಜಿತ್ತಿಂದೆ ಒಂಜಿ ಬೇತೆ ಒಂಜಿ ಶಾಮಿಯಾನ ಪಾರ್ದು ಪೂರ ಇತ್ತನು ವ್ಯವಸ್ಥೆ ಪೂರ. ಕೆಲವು ಕಡೆ ಉಪ್ಪು ಜನ ಮೂಲ ಇತ್ತನು ಜವಣೇರ್ ಪೂರ ಮಸ್ತ್ ಇತ್ತೀರ ಅಂಚ. ಸಾಬುದಾನ ಕಿಚಿಡಿ ನಿಮ್ಗೆ ಏನು ಶ್ರೀಧರ್ ಬ್ರೋ ಅಂತ ಕೇಳ್ತಾ ಇದ್ದಾರೆ. ಎಂಕ್ ಸಂಪು ಬರ್ಪೆ ಬಂದಾಗ ಎಂಕ್ ತೆಲಿಕೆ ಆಯ್ತು ಸಂಪು ಪಂತ್ ಜನ ತವಾರ್ರೆ. ಶಾಂತ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಗೀ ರೈಸ್ ನನಗೆ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಎಂಕಲ್ಲ ಮುಲ್ಪ ಹೆಚ್ಚ ಪುಣ ಗೌಜಿ ಪುಣ್ಯ ಮದ್ರೆಂಗಿ ಮಸ್ತ್ ಗೌಜಿ ಮುಲ್ಪ ಬಕ್ಕ ಪೂರ ಮದಿಮೇಲ ಗೌಜಿ ಆಪುಂಡು ಮದ್ರೆಂಗಿಲ ಗೌಜಿ ಒನಸ್ಲ ಗೌಜಿ ಇತ್ತು ವೆಜ್ ದಕ್ಲೆಲ ಬೇತೆ ಇತ್ತುಂಡು ಎಂಕ್ ಕೂಡ ವೆಜ್ ಅತೆ ಅಂಚೆ ಅನ್ನ ಎಂಕಲ ಮಿಕ್ಸ್ ಆಂಡ್ ನಾನ್ ವೆಜ್ ಮೀನ್ ಫ್ರೈ ಇತ್ತುಂಡು ಸೆಮೆದಡ್ಡೆ ಕೋರೆಸ ಕೋರಿ ಸುಕ್ಕ ಮುಲ್ಪ ಮದ್ರೆಂಗಿ ಮಸ್ತ್ ಗೌಜಿ. ಬೊಕ್ಕ ಅವು ಯಬ್ಬ ಡ್ಯಾನ್ಸ್ ಓಲು ಎಂಕುಲು ಬನ್ನಗನೆ ಜನ ಕುಡಲ್ ಇತ್ತೇರು ಲೈನ್ ಸ್ಟೇಜ್ ಪೋಯಿನ ಲೈನ್ ಇತ್ತೇರು ಐರ್ದ ಬೊಕ್ಕ ಜಾಲ್ ಖಾಲಿ ಆವಡತ್ತೆ ಅಲ್ಪ ಐರ್ದಕ್ಕ ಡ್ಯಾನ್ಸ್ ಎಂಕುಲು ಬೇಗ ಒಂಜಿ 15 ಗಂಟೆ ಏತ್ 15 ಗಂಟೆ ಬೈದ ಬೊಕ್ಕ ಮಾಲ್ ಪಿಯಂಗೆ ಡ್ಯಾನ್ಸ್ ಆ ಉಂಡು ಬೊಕ್ಕ ಮಾಲ್ ಪಿಯೆ ಮಾಲ್ ಪಿಯಂಗೆ ಅಂತ ಮಾಲ್ ಪಿಯಂಗೆ ಅವು ಡ್ಯಾನ್ಸ್ ಉಂಡು ಒಬ್ಬ ಡ್ಯಾನ್ಸ್ ಇತ್ತುಂಡು ಕೋಡೆ ಸ್ಟೇಜ್ ಡ್ಯಾನ್ಸ್ ಇತ್ತುಂಡು ಬೊಕ್ಕ ಎಂಕುಲು ಬತ್ತೆ ಕೂಡ ಡ್ಯಾನ್ಸ್ ಮಸ್ತ್ ಜವನೇರು ಕೂಡ ಮಸ್ತ್ ಇತ್ತೀರು ಪೊಂಜು ಪೊಂಜೋಲ ಪೂರ ಡ್ಯಾನ್ಸ್ ಮಲ್ತೊಂದಿತ್ತೇರು. ಶಾಂತಿ ಸೂಪರ್ ಪಂಡ ಅಕಲ ಫ್ಯಾಮಿಲಿ ಮಲ್ಲ ಪೊಪ್ಪನ ಫ್ಯಾಮಿಲಿ ಮಲ್ಲ ಅಮ್ಮನ ಫ್ಯಾಮಿಲಿ ಮಲ್ಲ ಅಕಲ್ನ ಅಂಚ ಜನ ಮಸ್ತ್. ಆನ್ನಲ್ಲಿ ಇರ್ತೇನೆ ಓಕೆನಾ ಓಕೆ ಶ್ರೀಧರ್ ಓಕೆ ಓಕೆ. ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. ಶಾಂತಿ ಸಿಸ್ ತೆಲ್ತೊಂದಿಲ್ಲೇರು ಆನ್ನಲ್ಲಿ ಇರ್ತೇನೆ ಓಕೆನಾ ಓಕೆ ಓಕೆ ಶ್ರೀಧರ್ ಬ್ರೋ ಕೆಲಸ ಇದ್ರೆ ಪರವಾಗಿಲ್ಲ. ಎನ್ನ ಲೈವ್ ಬಲೆ ಮನೆ ಈನ ಲೈವ್ ಒಂಜಿ ಏತ್ ಗಂಟೆ ಗದ್ದಿ ಗೊತ್ತಾಪುಜಿ ಸಪ್ಪು 3 ಗಂಟೆ ನಾಂಡಗಿನ ಲೈವ್ ಇಜ್ಜಿ ಕೊಂಜೋ ಡ್ಯಾನ್ಸು ಆ ಮಾರ್ ನಂದಿ ಡ್ಯಾನ್ಸ್ ಪೂರ ಇತ್ತೇನೆ ಸಂಪು ಖುಷಿ ಆಪುಂಡು ಅಂಚಿನ ಪೂರ ಫಂಕ್ಷನ್ ಅಣ್ಣ ಯಾನ್ ಕುಲ್ದುಜಿ ಕುಲ್ದುನ ವೀಡಿಯೋ ಪೂರ ಮಲ್ದುವೆ ಡ್ಯಾನ್ಸ್ ಅಣ್ಣ ನಮ್ಮ ಪದ್ಯ ಪೂರ ಪಾಡಿದ ಜೊತೆ ಕಾಪಿ ರೈಟ್ ಬರ್ಪುನ ಐಕ್ ಮನೆ ತಿಕ್ಕಿನಾತ್ ಒಂತ ವೀಡಿಯೋ ಮಲ್ತೊಂದು ಬೈದೆ ವನಸ್ತ ಮಲ್ತೊಂದು ಬೈದೆ ವನಸ್ದ ಒಂಜಿ ಮಾಡುವೆ video. Shanta sis support thank you Shanta sis thank you so much. Pili dance ಓ ಪಿಲಿ ಡ್ಯಾನ್ಸ್ ಅವ್ಲ ಫೇಮಸ್ ಮುಲ್ಪ ಅವನೇ ತಪಗ ಮೆಹಂದಿ ದಪ್ಪ ಪಿಲಿ ಡ್ಯಾನ್ಸ್ ಒಪ್ಪುಡೆ ಅತೆ ಸಂ ನಿಕಲ್ ಅಲ್ಪ ಇಜ್ಜ ಮುಲ್ಪ ಪೂರ ಡ್ಯಾನ್ಸ್ ಒಪ್ಪುಂಡು ವಾ ಡ್ಯಾನ್ಸ್ ವಾ ಡ್ಯಾನ್ಸ್ ಒಂಜಿ ಕಡೆ ಪೊಂಜೋಲ್ನ ಗ್ರೂಪ್ ಒಂಜಿ ಕಡೆ ಆಂಜೋಲ್ನ ಗ್ರೂಪ್. ಲೈಕ್ ಕೊರಿಯ ಪನಂದರೆ thank you thank you so much thank you Sampath thank you. ಶಾಂತಿ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಶಾಂತಿ ಚಾ ಪರೊಂದುಲ್ಲೇರ ಅಂದತೆ ಶಾಂತಿ ಬಿಸಿ ಉಲ್ಲೇರು ಚಾ ಪರೊಂದುಲ್ಲೇರು ತೋಜೋಡು. ಮಾಲ್ ಪಿಯಂಗೆ ಅಂತ ಮಾಲ್ ಪಿಯಂಗೆ ಸಂಪುಗ ಒಂಜಿ ಪದ್ಯ ಅಪ್ಪನೇ ಬರ್ಪುಡು ಬೇತೆ ಓ ಪದ್ಯ ಪತ್ತಿದ್ರ ವಲ್ಲೆ ಆಂಡ್ ಸಿಸ್ ಆಂಡ್ ಆಂಡ್ ಕಜಿಪು ಒರಿಯು ಅತೆ ಮಸ್ತ್ ಜನ ಮಸ್ತ್ ಇತ್ತೀರಿ ಪಂಡ್ರೆ ಪುಜ್ಜಿ ಎಂಕುಲು ಬರ್ನಗಲ ಮಸ್ತ್ ಜನ ರಡ್ಡ್ ರಡ್ಡ್ ಒಂಜಿ ವೆಜ್ದ ಕೌಂಟರ್ ರಡ್ಡ್ ನಾನ್ ವೆಜ್ದ ಕೌಂಟರ್ ಪಾಡ್ದೇರು ರಡ್ಡ್ ಕಡೆಟ ಜನ ಲೈನ್ ಮಸ್ತ್ ಇತ್ತುಂಡು. ಕಜಿಪು ಒರಿಗು ಅದ ಪಂಡ್ರೆ ಆಪುಜಿ ಕಜಿಪುದ ಕುಡ ಕುಡಲ ಜನ ಬರೊಂದೇ ಇತ್ತೀರು. ಕಜಿಪೊರಿನ ನಮಕ್ ದಾಯೆ ಸಂಪು ಕೊರ್ಪೆರ ನಮಕ್ ಕಜಿಪೊರಿಂಡ ಅವು ದೂರ ಉಂಡು ಇಲ್ಲು ಕಜಿಪೊರಿ ನಿನ್ನೆ ಅಂಕಲ್ ಜನ ಉಲ್ಲೇರು ಅಕಲ ಫ್ಯಾಮಿಲಿ ಮಲ್ಲತೆ ಸಂಪು ಗಿರವ್ಗೆ ಅನ್ನ ಅಂದು ಗಿರವ್ ಸಂಪು ಸಂಪು ಸಂಪತ್ತು ಕಜಿಪುದ ಬಾರಿ ಖುಷಿ ಆಗ್ತದೆ ಕೆಲ ಪುಲಿ ಮುಂಚಿ ಬರೀತನಿಗೆ ಸಂಪು ಅವು ಸಾಂಗ್ ಪಲ್ಲೆ ದೊಡ್ಡ ಆ ಬರ್ಪುಜಿಯೇ ದೊಡ್ಡವ ದೊಡ್ಡವ ದೋಸೆ ಕೊಡು, ಚಿಕ್ಕವ ಚಿಕ್ಕವ ಚಕ್ಲಿ ಕೊಡು. ಪರ್ಪು ಜಾತಿ ಬರ್ತೀನಿ ನಮ್ಮಪ್ಪ. ಪರ್ಪುಜ ದಾನೆ ತೆಲಿಕೆದ ಒಳ್ಳಿ ಕೆನಂದ್ರೆ. ಯೋಗೀಶ್ ಬ್ರೋ ಎಂಚೊಲ್ಲರು ಚಾಪರ್ಯರ ತಿಂಡಿ ತಿಂಡರ ಬಾರಿ ಅಪರೂಪದಾರು ತೆಲಿಕೆದ ಮೊಳ್ಳಿ ಪಣದುಲ್ಲೇರು. ದೊಡ್ಡವ ದೊಡ್ಡವ ದೋಸೆ ಕೊಡು, ಚಿಕ್ಕವ ಚಿಕ್ಕವ ಚಕ್ಲಿ ಕೊಡು. ತಂಬಿ ಬರ್ಪು ಜಿಲ್ಲ ಕಲ್ಪುಡು ಕಲ್ಪುಡು ಎಡ್ಡುಂಡು. ಅವು ಫೇಮಸ್ ಆಡತಿ ಪದ್ಯ ಒಂಜಿ ಗಿಲ್ಲಿ ಒಂಜಿ ಖಾಲಿ ಉಲಾಯ್ಕೊಂದು ಕುಲೊಂದು ಪಂತೀನಿ. ಮೆಸೇಜ್ ಸ್ಟಾಪ್ ಆಂಡ ಮೆಸೇಜ್. ಓ ದೇವರೇ, ಸ್ಟಾಪ್ ಆಂಡ ಒಂಜಿ ಮಂಡೆ ಮಾತ್ರ ಸೊಂಟ ಬಜ್ಜಿ ಮಂಡೆ ಮಾತ್ರ ದೊಡ್ಡವ ದೊಡ್ಡವ ದೋಸೆ ಖಾಲಿ ಈತೆ ಮಂಡೆ ಮಾತ್ರ ಸಂಪು ಜೋರುಲ್ಲೆಯ. ഞാൻ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ತೋಜೆ ಖಾಲಿ ಇಂಚೆಲ್ಲ ಮನ್ಪುನ ಗಾದೆ ಸಂಪು ಅಂದು ಸಂಪುನ ಮಂಡೆಗೆ ಹೊಡಿಬೇಕು. ದಾದೆ ಸಂಪು ಸಂಪುನ ಬೇತೆ ಸಂಪುನ ಮಕ್ಕರಿಗೆ ಜಾದು ದಿವಸ ಸಂಪುಗೋಸ್ಕರ ಪದ್ಯ ಕಲ್ಪೆ. ದೊಡ್ಡವ ದೊಡ್ಡವ ದೋಸೆ ಕೊಡು, ಚಿಕ್ಕವ ಚಿಕ್ಕವ ಚಕ್ಲಿ ಕೊಡು. ನೈಸ್ ಲೈಫ್ ಪನೊಂದುಲ್ಲೇರು. ಶಾಂತಿ ಸಪೋರ್ಟ್ ಉಲ್ಲೆ, thank you. Yogish bro ಪೋಯರೇ ಒಂಜಿ ಮೆಸೇಜ್ ಪಾಡ್ದು ಪೋಯಿನೆ ಯೋಗೀಶ್ ಬ್ರೋ. ಎನ್ನ ಜೀವದ ಸೆಳೆಯಾನ ಪ್ರತಿ ಜನ್ಮಕ್ಕೂ ಜೊತೆಯಾಲ. ಕೊತ್ತಂಬರಿ ಬೀಜ ಅಂದಿ, ಕೊತ್ತಂಬರಿ ಬೀಜ ಅವು ಬರ್ಪು ಜಾತಿ ಕೊತ್ತಂಬರಿ ಬೀಜ ಮಾತ್ರ ಅರ್ಪಿ ಐದು ದುಂಬು ಪೋಪುಜಿ ಗಾಡಿ ಕೊತ್ತಂಬರಿ ದಡಿಗೆ ಒಂತುದು. ಇನಿ ಪೋಯರತೆ ಬಿಗ್ ಬಾಸ್ ಏರ್ ಪೋಯರೆ ಆಲ್ ಪೋಯಲಿ ಕೋಡೆ ಗಿಲ್ಲಿಗೆ ಹಾಕಿದ್ದೀನಿ ಅಲ್ಲಿ ಪೋಯಲ ಯಾನ್ ಕೋಡೆ ಬಿಗ್ ಬಾಸ್ ಇಜ್ಜತೆ ಎಂಕ್ ತೂಯರೆ ಆತಜಿ ಬಿಗ್ ಬಾಸ್ ಯಾನ್ ಮದ್ರೆ ಎಂಗಿ ಇನಿ ಕೂಡ ಇನಿ ತೂವೊಡು ಉಂಡ ಅಂದೈತ ಇನಿ ತೂವೊಡು ಕಾಂಡೆ ಒಂಚೂರು ಕೋಡೆ ತೂತು ಜಾನ್ ಉಲ್ಲೆ ಪನೊಂದುಲ್ಲೇರು. Sridhar bro okay, Sridhar bro okay okay. ಕೊತ್ತಂಬರಿ ಬೀಜ. ಶ್ರೀಧರ್ ಬ್ರೋ ಬಿಗ್ ಬಾಸ್ ನೋಡ್ತೀರಾ? ಸಂಪು ತೂಪರೆ ಬಿಗ್ ಬಾಸ್. ಅಶ್ವಿನಿ ಪೋಯರೆ, ಅಶ್ವಿನಿ ಪೋಯಿನ ತೋಚ್ಪೋಯರು, ಅಶ್ವಿನಿ ಪೋಯಿನ ತೋಚ್ಪೋಯರು. ಕೋಡೆ ಆಲ್ ಆಲ್ ಪೋಯಲೆ ಕೋಡೆ ರಾಶಿಕಾ ರಿಷಿಕಾ ರಿಷಿಕಾ ಎರೆತ್ತಿರದೆ ಆಲ್ ಪೋಯಲೆ. ಇನಿತ ಅಶ್ವಿನಿ ಪೊರೆ ಪೊಕ್ಕಡೆ ಪೋಪುಜೇರು ಏರ್ಲ ನೋಡಲ್ಲ. ದುರ್ಗಾ ಸಿಸ್ ಹೌದಾ ಶ್ರೀಧರ್ ಬ್ರೋ ಓಕೆ ಓಕೆ. ಆಲು ಪೋತು ಜಲ ಅಂದ್ ಕೋಡೆ ಪೋ ಅಲ್ಲೇನು ಪಿದೆ ಪಾಡ್ಬೇರು ಅಂಚೆ ಇಂಚ ಪಂಡೇರಿ ಕೋಡೆಲ ಅವು ಫೇಸ್ಬುಕ್ ಬರುತ್ತಿರತೆ. ಕೆಲವರು ಪಂಡ ಆಲಿನಿ ಪೋಪಲ ನೀನು ಎಲಿಮಿನೇಟ್ ಮಲ್ಪೇರು ಅಂಚೆ ಇಂಚ ಪಂಡ ಓಲ ಆಲ್ ಪೋತು ಜಲ್. ಇನಿ ತೂನಾಗಿತ್ತಲ್ಲ ಫೇಸ್ಬುಕ್ ಏನೊಂಚೂರು ತೂದು ಬತ್ತೆ. ಅವು ಏನು ಒಂದು ಕೊಡ್ತಿರತ್ತೆ ಮೋನೆಗ್ ಎಂಜಿನ ನೀನು ಕಪ್ಪು ಪಾಡ್ಬೇರು ಅವು ಏಪ ಕೋಡೆದನಾ. ಬಾಯ್ ಶ್ರೀ ಬಾಯ್ ಅಭಿಷೇಕ ನೈಟ್ ಓಕೆ ಓಕೆ. ಸಂಪತ್ ಬೇಲೆ ಉಂಡೆ ಕೈ ಬೇನೆ ಸುಮಾರಾಂಡೆ ಸಂಪು ಆಲ್ ಪೋತು ಜಾಲ್ ಆಲ್ ಮರ ಕಮಲ್ಪುನು ಅಂದಿ ಬಕ್ಕ ಒಂಜಿ ದಾದ ಗೊತ್ತುನೆ. ಅವಳು ಈ ಸಲ ಈ ವಾರ ಟಾಸ್ಕ್ ಇಜ್ಜ ಅಂದತೆ ಪೂರೆಲ್ಲ ಎಲಿಮಿನೇಟ್ ಮಲ್ದಿತ್ತಿರತೆ Sudeep bro Sudeep sir. Shan ಬಾಯ್ ನೈಟ್ ತಿಕ್ಕುವೆ ಪನೊಂದುಲ್ಲೇರು. ಇನಿ ನೈಟ್ ಸಂಪು ಡೌಟ್ ಸಂಪು ನೈಟಲ್ಲಿ ಇನ್ನೊಂದು ಮದೇಂಗಿ ಹೋಗ್ಲಿಕ್ಕೆ ಉಂಟು. ಹರೀಶ್ ಬ್ರೋ ಬತ್ತೀರು, ಹಾಯ್ ಹರೀಶ್ ಬ್ರೋ welcome. ಚಾ ಪರ್ಯರ ತಿಂಡ್ರು ತಿಂಡರ ದಾದ ತಿಂಡರು. ಶಾಂತಿ ಸಿಸ್ ಬಾಯ್ ಸಂಪು ಪನೊಂದುಲ್ಲೇರು ಅಂದು ಸಿಸ್ ಪನೊಂದುಲ್ಲೇರು ಅಂದೆ ತುಪ್ಪ ತುಪ್ಪ ಯಾನ್ ಇನಿ ಒಂದು ತುಪ್ಪ ರೀಟೆಲಿಕಾಸ್ಟ್ ತೊಜ್ಪೋಡು ಚೊತ್ಪೋರತೆ ಅವು ತುಪ್ಪ ಚಿಕ್ಕವ ಚಿಕ್ಕವ. Harish bro, good morning ಪನೊಂದುಲ್ಲೇರು ಶಾಂತ ಸಿಸ್. ನಿನ್ನ ಒಂದು ನಗೆಯೊಳಗೆ ನನ್ನ ಕನಸು. ಹಾಯ್ ಹರೀಶ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. Mute support, okay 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 Sridhar bro. ಸಂಪು, ಹಾ, ಸಂಪು ಸಂಪತ್ತೆ ಸಂಪು ಪನ್ಪಿನ ದಾದೆ ಸಂಪು? ಪ್ರೀತಿ ಸಿಸಿ ಬೈಜ್ಜೇರು ಇಜ್ಜಿ ಸಿಸಿ, ಪ್ರೀತಿ ಸಿಸಿ ಬೈಜ್ಜೇರು. ಒಂದು ಒಲ್ಲ ನಮ್ಮನ ಆಪರೇಷನ್ ಆಂಡ ದಾದಂದು ಎಲ್ಲ ಕೇಂದಿಜ್ಜಿ, ಗೊತ್ತುಜ್ಜಿ. ಆ ನಮ್ಮ ಹಾಸ್ಪಿಟಲ್ ಉಲ್ಲೇರತ್ತೆ. ನಗುವ ನಯನ ಮಧುರ ಮೌನ. ಎನ್ನಡ ಪಾತೆರುಜಾರು ಕೋಪಗೆ? ಏರು ಏರು ಪಾತೆರುಜೇರು? ಊರೆಲ್ಲ ಪಾತೆರೊಂದುಲ್ಲೇರು? ಏರು ಪಾತೆರುಜೇರು ಸಂಪು? ಯಾನ್ ಪಾತೆರೊಂದುಲ್ಲೆ, ಶಾಂತಿಸ್ ಪಾತೆರೊಂದುಲ್ಲೇರು. ತನ್ನ ನಾ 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 ನಾ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ಅಂದು ಸಿಸ್ ಪನೊಂದುಲ್ಲೇರು. ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಿಗೆ ನೀ ಹೀಗೆ ಬಂದಾಗಲೇ. ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬ, ನಾನಿಂತಲ್ಲೇ ಹಾಡಾದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಓಕೆ, ಬಾಯ್ ಆಲ್, ಬಾಯ್ ಸಂಪು, ಬಾಯ್ ಬಾಯ್. ಬೇಲೆ ಸಂಪು. ಏರ್ ಪಾತಿರಿ ಜಿರ್ಪನಿ ಸಂಪು? ಗುಡ್ ಮಾರ್ನಿಂಗ್ ಶಾಂತಕ್ಕ ಪನೊಂದುಲ್ಲೇರು. ಶಾಂತ ಸಿಸ್ ಸೂಪರ್ ಪನೊಂದುಲ್ಲೇರು. ಸೂಪರ್ ಸಪೋರ್ಟ್. ಈನ ಕೆಬಿತ ದುನ್ನೆಜ್ಜಿ ಉಂದಿಜ್ಜಿ ಆತ ದುನ್ನೆಜ್ಜಿ ಸಂಪು. ಯಾನ್ ದುನ್ನದ ದೆತೊನುಜ್ಜಿಯೇ. ಯಾನ್ ಲೈಟ್ ವೇಟ್ ತೂದಿ ದೆತೊನ್ನು. ದುನ್ನಾಡದ ಹೋದ್ರೆ ಕೆಬಿ ಇಂಚ ಜಾರೆ ಬಲ್ಲಿ, ಅವು ಇಂಚ ಬಿತ್ತುಂತೋಡು. ಕೆಬಿತ ಇಡೇ ಮುಟ ಬರು ಬೊಕ ದುನ್ನೆತ್ತಿನ ದೆತ್ತೊನುಜ್ಜಿ ಯಾನ್. ಎಂಕ್ ದುನ್ನ ಅವು ಬಾರಿ ಬಂಗ ಆಪುಂಡು ದುನ್ನೆತ್ತನ. ಚಾ ಪರಿಯ ಪನೊಂದುಲ್ಲೇರು ಹರೀಶ್ ಬ್ರೋ. ಹಾಯ್ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ಸೋಲೋ ಬಂದ್ರು. ಹಾಯ್ ಸೋಲೋ, welcome. Coffee ಕುಡಿದ್ರಾ? ಟೀ ಕುಡಿದ್ರಾ? ಎಂತ ತಿಂಡಿ? ಹಾಯ್ ಸಿಂಗಲ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಹರೀಶ್ bro. Thank you so much Harish bro. ಇರುಳಲ್ಲಿ ಜ್ವರದಂತೆ ಕಾಡೀಗ ಹಾಯಾಗಿ ನಿಂತಿರುವೆ, ಸರಿಯೇನು? ಮುಲ್ಪ ಏರ್ಲ ಪಾಡುನಿ ಕಮ್ಮಿ. ಎಂಗಲ ಊರುಡ್ಲ ಬಾರಿ ಕಮ್ಮಿ ಪಾಡುನು. ಯಾನ್ ಒರ್ತಿ ಪಾಡೊಂದು ಪೋಪೆ. ಯಾನ್ ಒಂಜಿ ಪಾಡೊಂದು ಪೋಯಿದ್ರೆ ಕೇನುವೇರು, ಓಂಡಿರ್ಲ ಕೆಬಿತ ಕೇನುವೇರು. ಎಂಕೊಂಜಿ ಬಾರಿ ಶೋಕು. ಮುಲ್ಪಲ ಬಾರಿ ಕಮ್ಮಿ ಪಾಡುನಿ ಎಂಗಲ ಅಲ್ಪಲ. ಯಾನ್ ಪಾಡುವೆ, ಏರ್ಲ ಪಾಡ್ಜಿರೆ ಯಾನ್ ಪಾಡುವೆ. ಎಂಕ ಇಡ್ದಾಲೆ ಎಂಕ್ ಇಷ್ಟ ಇರೆ ಯಾನ್ ಪಾಡ್ನ ಅಂಚ. ನನ ನನ ಪಾಡುವೇರು ಸಂಪು, ನನ ನನ ಪಾಡುವೇರು, ಖಂಡಿತ ಪಾಡುವೇರು. ತುಲೆ ನನ ನೆರ್ದು ಮಲ ಮಲ್ಲ ಪಾಡುವೇರು. ಎಂಕ್ ನೆರ್ದುಲ ಮಲ ಮಲ್ಲ ಪಾಡ್ರೆ ಮಸ್ತ್ ಇಷ್ಟ. ಆಂಡ ಜನಕ್ಕುಲು ದಾದ ಪನ್ಪೆರ್ ಅಂದ್ ಬರೋಡು ಪೊಡಿಗೆ ಆಪುಂಡು. ಬೊಕ ಲೈಟ್ ವೇಟ್ ಉಪ್ಪುಡು ಆತೆ. ಶಾಂತ ಸಿಸ್ ತೆಲ್ತಂದ್ರೆ ನನ ಮಕ ಪೂರ ಪಾಡುವೇರು ಕೆಬಿತ. ಇತ್ತೆ ಮಾತ್ರ ಅವರ ಫ್ಯಾಷನ್ ಬತ್ತಿಲಕ. ಯಾನ್ ಓಡೆಲ್ಲ ಪಾಡುವೆ ಅತ್ತೆ. ಅಂಚೆ ಎಂಕ್ ಗೊತ್ತಾಪ್ಜಿ, ಜನಕ್ಲೆಗ್ ಗೊತ್ತಾಪುಂಡು ಮೇರ್ ಮಲ್ಲ ಮಲ್ಲ ಮೊಲೆದಾರ್ ಮಲ್ಲ ಮಲ್ಲ ಕೆಬಿತ ಹೊಡೇರು. ಎಂಕುಲದ ಎಲ್ಲೆಲ್ಲಿ ಕೇಳಿದಿರೋದು ಆದರೆ ಮನಸ್ಸೇ ಇಜ್ಜಿ ಅಂಚ ಆವಡ್. ಶಾಂತ ಅಂತ ಹಾಟ್ ಕೊಡ್ತಾ ಇದ್ದಾರೆ, ನಗಡ್ತಾ ಇದ್ದಾರೆ. ಶಾಂತಿ ನಗ್ತಾ ಇದ್ದಾರೆ. ನಿಯಲ ಎವಡೆ? ಎಂಕ್ ನೆರ್ನಿ ಒಂಜಿ ಜನ ದಾಯ ನೆರ್ನಿ, ದಾಯ ನೆರ್ನಿ. ಏರ್ ನಿಯ ಸಿಸ್ ನೆರ್ನ್ಯಾ ಅತ್ ಬೇತೆನಾ? ನನ ಕೆಜಿ ಅಣ್ಣಂದು ನನ ಕೆಜಿ. ಅಯ್ಯೋ ಡಾರ್ಲಿಂಗ್ ಪನ್ನಿ ನಿಯಗು ಐಕ್ ಈರ್ ನೆರ್ನ್ಯಾ? ಈ ಡಾರ್ಲಿಂಗ್ ಪಣ್ಣೆ ಕೀರ್ನೇರ್ನೆ ಈರೆಗ ಆಂಜೋನೇರ್ನ ಉಲ್ಲೆ ಅಂತ ನಗ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ವಾ ನಮನೆದ ಆಸೆ ಮಾರ ಇದೆ ದುಃಖ ಆಯರೆ. ಅವು ಒಂಜಿ ದಾಲ ತಿಕ್ಕಜ್ಜಿ ಸಿಂಪಲ್ ರಪ್ಪನೇ ಪಾಡ ಆಸೆ ದುಃಖಕ್ಕೆ ಕಾರಣ ಅಂದು ಅಂಚ ಪಾಡಿ ಒಂಜಿ ಟೈಟಲ್ ಪಾಡಿ ಇರ್ ತೂದು ಬತ್ತಿನ ನಿಂಗೆ ಗೊತ್ತಾಂಡು. ಆಸೆ ಒಂಜಿ ಇಂಕ್ ಒಂಜಿ ಕೆಬಿತದ ಮಾತ್ರ ಆಸೆ, ಅವಳ ಇಂಚಿತ ಕೆಬಿತದ ಮಾತ್ರ ಬೊಕ್ಕ ಒವ್ವು ಆಸೆ ಇಜ್ಜಿ. ಶಾಂತಿ ಆಯ್ ಎಂಚ ಉಲ್ಲ ಕೇನೊಂದುಲ್ಲೆರ್ ಸಿಂಪಲ್ ಬಾಯ್ ಬಾಯ್ ಫೈನಲ್. ಸಂಪತ್ ಪಂಜರ್ ದಾಯ್ ಏರ್ ನೆರ್ನಿ ದಾಯ್ ನೆರ್ನಿ ಈರ್ ಪನ್ಯ ಆರೆಗ್ ಆರಿರೇ ಪನ್ಯ ಎಂಚಿನಂದಿಜ್ಜಿ. ಈರ್ ಅರ್ಧ ಅರ್ಧ ಬಂದು ಪೋಪಿನಿ ಮಾರ್ರೆ. ಸಂಪು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ, ಸಪೋರ್ಟಲ್ಲಿದ್ದಾರೆ. ಶಾಂತ ಹಾಯ್ ಸಿಂಪಲ್ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ bro support, Harish bro support, Sangeetha hi ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸಿಂಪಲ್ ಬಾಯ್. ಹರೀಶ್ ಅವರು ಸಪೋರ್ಟಲ್ಲಿದ್ದಾರೆ. ಸೌಖ್ಯ ಸಿಂಪಲ್ ಈರ್ ದುರ್ಗಾ ನಿಮ್ಮ ದೀಪಾವಳಿ short video super. Thank you, thank you Sridhar bro. ನೋಡಿದ್ರಾ ಶಾರ್ಟ್ ವಿಡಿಯೋ? ಅದು ಒಂದಕ್ಕೆ ಹೋಗಿದೆ ಮಾರ್ರೆ, ಒಂದಕ್ಕೆ ಹೋಗಿದೆ, ಅಲ್ಲಿಂದ ಹೋಗುದಿಲ್ಲ ಇನ್ನು. ಬರ್ಸ ಬರೋದುಂಡು ಮೂಲಿತ್ತನಿಯೇ ಕಾಂಡೆ ಬರ್ಸ ಇತ್ತಾನೆ ಸಿಂಪಲು ಇತ್ತೀಜಿ. ಬರೀ ಇಂಥದ್ದೇ ಆಯ್ತು ಅಂದ ಹರೀಶ್, ಬರೀ ಇಂಥದ್ದೇ ನಮ್ದೆಲ್ಲ, ಇಂಥದ್ದೇ ನಗುವಂಥದ್ದೇ ಕಾಂಡೆ ಕಾಂಡೆ. ನೋಡಿದ್ದೀನಿ, ಚೆನ್ನಾಗಿದೆ ಅಂತ ಹೇಳ್ತೇವೆ. Thank you, thank you Sridhar bro, thank you so much. ಈಗ ಹೆಚ್ಚು ಓಡುದಿಲ್ಲ ಶಾರ್ಟ್ ವಿಡಿಯೋ ನಂದು. 1K ಒಮ್ಮೊಮ್ಮೆ ಆಗ್ತದೆ, ಇಲ್ಲದಿದ್ರೆ 200, 100, 50 ಅಷ್ಟೇ. ಇದೊಂದು ಒಂದು 1K ಹೋಗಿದೆ, ಮತ್ತೆ ಒಂದು ಪೂಜೆದೊಂದು 1.5 ಹೋಗಿದೆ. ಮೊದಲೆಲ್ಲ ಹೋಗ್ತಿದ್ದು ಒಂದು ವಿಡಿಯೋ 38K ಹೋಗಿದೆ ನಂದು ಒಂದು ಮದುವೆದ್ದು ವಿಡಿಯೋ ಅಲ್ಲ, ಶಾರ್ಟ್ ವಿಡಿಯೋ. ಅದ ನಂತರ ಯಾವುದು ಕೂಡ ಹೋಗಲಿಲ್ಲ. ಇರೇರ್ದು ಶೋಕು ಇರೇನ ಕೂಲಿ ಉಂಡು ಯಾನ್ ಏಪ ಪಂಡೆ ಸಂ ಸಿಂಪಲ್ ಯಾನ್ ಶೋಕುಲ್ಲೆ ಅಂದ್ ಯಾನ್ ಏಪಲ ಶೋಕು ಯಾನ್ ಪಂತಿನೆಜ್ಜಿ. ಯಾನ್ ಈ ಭೂಮಿಡ್ ಇಪ್ಪಿನ ಮುಟ್ಟ ಯಾನ್ ಪನ್ಪುಜಿ ಯಾನ್ ಶೋಕುಲ್ಲೆ ಅಂದ್. ಎನಗೆ ಎಬಿತ ಮಾತ್ರ ಶೋಕುಂಡು ಪಲ್ಲೆ, ಅವು ಏನು ಖುಷಿ ಆಪುಂಡು. ನೋಡಿದ್ದೇನೆ, ಚೆನ್ನಾಗಿದೆ. ನನ್ನದು ಕೂಡ ನಿನ್ನೆ 1300 ಹೋಗಿದೆ ಶಾರ್ಟ್. ಹೌದಾ? ನಾನು ನೋಡಲಿಲ್ಲ, ನೋಡ್ತೇನೆ ಶ್ರೀಧರ್ ಬ್ರೋ ಮತ್ತೆ, ಆಯ್ತಾ? ನೋಡ್ತೇನೆ ಮತ್ತೆ. ಎಂಕ್ ಮಾತೆಲ್ಲ ಕೂಲಿಗೆ ಪನ್ಪೇರು ಶೋಕು ಉಂಡು ಒಂದು ವಾ ನಮ್ನೆ ಕೂಲಿ ಏನ ಈತ್ ಮಲ್ಲ ಮಲ್ಲ ಕೂಲಿ ಉಂಡು ಮಾರೆ ಕುಡಲ ವಾ ಶೋಕು. ಸಂಪೂರ್ಣ ಸ್ಕಿಪ್ ಆಂಡ. ಈರು ಕುಡ್ಲಡ ತಿಕ್ಕಲೆ ಪನ್ಪೆ ಸ್ಟೋರಿ ಒಪ್ಪ ದೇವರೇ ಯಾನ್ ನನಗೆ ಕುಡ್ಲಕ್ಕೆ ಬರೋಣ. ವಾ ವಾ ಆ ವಾ ವಾ ಸ್ಕಿಪ್ ಕುಡ್ಲಾಗ ಬರೋಣ ಸ್ಟೋರಿ ಕೇಂದ್ರ ಒಪ್ಪ. ಎಂ ಟಿ ಬಿ ಸುಬ್ಬಲಕ್ಷ್ಮಿಗೆ ಬರಿಯೋಳು ಕೆಬಿತ ಗೂಡು ದೀಪ ಒಂದನ್ ಕೆಬಿತ ಗೂಡು ದೀಪ ಅಂಚಿಂದನೆ ದೆತೊನ್ನು ಯಾನು ಅಂಚಿಂದನೆ ಬೋರ್ಡ್ ಪಂದು ನಾಡ್ದು ದೆತೊನ್ನು ಗೊತ್ತುಂಡೆ ಬಯತ್ ಬಂಗುಂಡು ನಾಡ್ದು ದೆತೊಂಡ್ರೆ. ಉತ್ಸವದ ವಿಡಿಯೋ ಇತ್ತು ಅದು. ಓಕೆ ಓಕೆ ಶ್ರೀಧರ್ ಬ್ರೋ, ನೋಡ್ತೇನೆ ಮತ್ತೆ. ಚಲಿಸುವ ಕಾಲವು ಅವು ಮಲ್ಲತೆ ಮೆಸೇಜ್ ಒಯ್ಪೆರೆ ಆಪುಜಿ. ಓ ಅಂಚ ಅಂಚ ಟೈಪಿಂಗ್ ಟೈಪ್ ಮಲ್ಪೆರೆ ಬಂಗ ಆಪುಂಡು ಪಲ್ಲೆ ಸಂಪು ಟೈಪ್ ಮಲ್ಪೆರೆ ಅತೆ ಅಂದ್ ಅಂದ್ ಮಲ್ಲ ಮೆಸೇಜ್ ಟೈಪ್ ಮಲ್ಪೆರೆ ಬಂಗ ಆಪುಂಡು. ಬೊಕ ಓಡೆ ಎಡೆ ಪೋಪುಂಡು ಅವು ಗಡಿ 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 ಬ್ಯಾಕ್ ಪೋದು ಒಂದು ಕೊಡು ಸ್ಪೇಸ್ ಕೊಡ್ದು ಬರೆನಾಗ ಒಂದು ಆಪುಂಡು. ಮಲ್ಲೇಜಿ ಮಲ್ಲೇಜಿ ನನೋರ ಪಲ್ನೆ ಈರು ಲೈವ್ ಮಲ್ಪುನಾಗ ಪಲ್ನೆ ಅಪಗ ಇರು ಬಾಯಿಡ್ ಪನ್ಪಿನ ಅದೇ ಮೆಸೇಜ್ ಟೈಪ್ ಮಲ್ಪುಜಾರತೆ ಅಪಗ ಯಾನ್ ಬತ್ತಡೆ ಕೇನ್ವೆ ದಾದ ವಿಷಯ ಅಪಗ ಇರು ಪಲ್ನೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ Sridhar bro, thank you. Durga sis, ನೀವು ಏನು ಎಜುಕೇಷನ್ ಮಾಡಿದ್ದೀರಾ ಹೇಳಬೇಕಾ? ನಾನು ಎಜುಕೇಷನ್ ಮಾಡಲಿಲ್ಲವಾ, ನಾನು 10th ತನಕ ಮಾತ್ರ ಮಾಡಿದ್ದು, ಮತ್ತೆ ಹೋಗಲಿಲ್ಲ ನಾನು. ನಾನು ಸ್ವಲ್ಪ ಕಷ್ಟ ಇತ್ತು, ಹಾಗೆ ಹೋಗಲಿಲ್ಲ. ಕಲಿಯೋದ್ರಲ್ಲಿ ಹುಷಾರಿದ್ದೆ ಮಾತ್ರ. ಬಾಯಾವೆ ನೈಟ್ ತಿಕ್ಕಲೆ ಯಾಕೆ ಅಷ್ಟು ಕೂಡ ಓದಿದಾಗೆ ಕಾಣುದಿಲ್ವಾ ಶ್ರೀಧರ್ ಬ್ರೋ? ಕಡಿಮೆ ಕಲ್ತಾಗೆ ಕಾಣ್ತದಾ? 10th ಮಾತ್ರ ಓದೋದು, ಅಲ್ಲಿಂದ ನಂತರ ಆಗಲಿಲ್ಲ ಎಜುಕೇಷನ್ ಕಂಪ್ಲೀಟ್ ಮಾಡಲಿಕ್ಕೆ. ಬಾಯಾವೆ ನೈಟ್ ತಿಕ್ಕಲೆ. ಈಗ ಅದು ನನಗೆ ತುಂಬ ಆಸೆ, ಕಲಿಯುವುದಂದರೆ ತುಂಬ ಆಸೆ, ಆದರೆ ಏನು ಮಾಡೋದು, ಬ್ಯಾಡ್ ಚಾನ್ಸ್ ಸಿಗಲಿಲ್ಲ ಕಲಿಯೋದಕ್ಕೆ. ಹಾಂ, ಓಕೆ ಓಕೆ ದುರ್ಗಾ, ಕೇಳಿದ್ದಕ್ಕೆ ಬೇಜಾರು ಮಾಡ್ಕೊ. ಇಲ್ಲಪ್ಪ, ನನಗೆ ಏನು ಬೇಜಾರಿಲ್ಲ. ನಾವು ಕಲ್ತದ್ದು ಹೇಳುದಲ್ಲ, ಖಂಡಿತ ಬೇಜಾರು ಇಲ್ಲದೆ ನನಗೆ ಸುಳ್ಳು ಹೇಳ್ಬೋದಿತ್ತು. ನೀವೇನಾದರೂ ನನ್ನದು ಕೇಳ್ತೀರಾ? ಡಾಕ್ಯುಮೆಂಟ್ಸ್ ಎಲ್ಲ ಕೇಳ್ತೀರಾ? ಇಲ್ಲ ಅಲ್ಲ. ನನಗೆ ಡಿಗ್ರಿ ಕಲ್ತಿದ್ದಾಳೆ ಅಂತ ಹೇಳ್ಬೋದಿತ್ತು, ನಾನು ಡಿಗ್ರಿ ಕಲ್ತಿದ್ದೇನೆ ಅಂತ. ಇಲ್ಲ, ನಾನು 10th ತನಕ ಮಾತ್ರ ಕಲ್ತದ್ದು. ನಾವು ಯಾಕೆ ಸುಮ್ಮನೆ ಸುಳ್ಳು ಹೇಳುದಲ್ವಾ? ನೀವು ಕೇಳಿದ್ದಕ್ಕೆ ನನಗೇನು ಬೇಜಾರಿಲ್ಲಪ್ಪ. ಅದಕ್ಕೆ ಏಕೆ ಬೇಜಾರು? ಹ್ಮ್ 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 ಹ್ಮ್. ಒಬ್ಬೊಬ್ಬರು ಕೇಳ್ತಾರೆ, ಶ್ರೀಧರ್ ಬ್ರೋ, ನೀವು ಟೀಚರಾ ಅಂತ ಕೇಳ್ತಾರೆ. ಕೆಲವು ಕಡೆ, ಒಂದು ಎರಡು ಕಡೆಯಲ್ಲಿ ಕೇಳಿದ್ರು, ನೀವು ಟೀಚರಾ ಅಂತ. ಅಯ್ಯೋ ದುರ್ಗಾ ಸಿಸ್, ನೀವು ಒಳ್ಳೆ ಫ್ರೆಂಡ್ಸ್ ವೈಟಿಯಲ್ಲಿ. Thank you, thank you Sridhar bro, thank you so much. ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಹನೇ, ಬೆಳ್ಳಿಯ ಮೋಡ. ಅಲ್ಲ, ಪರೀಕ್ಷೆಗೆ ಈಗಲೂ ಕೂಡ ಕಟ್ಟಬಹುದು. Second PUC direct exam ಕಟ್ಟಬಹುದು ನನಗೆ. ಆದರೆ ಈಗ ಎಂತ ಕಟ್ಟೋದು, ಹಾಗೆ ಆಗ್ತದೆ. ಹಾಗೆ ಇದಕ್ಕೆ ಇಲ್ಲಿ ಬೈಟಿ ಮಾಡಲಿಕ್ಕೆ ಪುರ್ಸೊತ್ತಿಲ್ಲ. ಇನ್ನು ಓದಬೇಕಲ್ಲ, ಅದು ಕಷ್ಟ ಆಗ್ತದೆ. ಹೌದು, ನೀವು ಟೀಚರ್ ಥರನೇ ಕಾಣಿಸ್ತೀರಾ. Thank you, thank you. Deepavali Leelavathi super. Leelavathi ಅತ್ತಿಯವು. Deepavali Deepavali Govinda Leelavali, ಅಳಿಯ ಮಗನಾದನು, ಮಾವ ಮಗುವಾದನು. ಕರೆಕ್ಟಾಗಿ ಹೇಳಿದ್ರಿ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು. ಶಾಂತಿ ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ. ಶಾಂತಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ತರವಲ್ಲ ತಂಗಿ ತಂಬೂರಿ ಸ್ವರ, ಬರಿದೆ ಬಾರಿಸದಿರು ತಂಬೂರಿ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank you Sridhar bro, thank you so much. ಹೋದಲ್ಲಿ ಬಂದಲ್ಲಿ ಎಲ್ಲ ನಿನ್ನ ಅನಿಸುತ್ತಿದೆಯಾ. ಕಡೆಪಿಕಲ್ಲೆ ತಿರುಗಿ ಲೆಕ್ಕ ತಿರ್ಗೊಂದಿತ್ತಲ್ಲ ಈರ್ನ ಸೊಂಟ. ಆ ಅವ್ವ ಅವು ಚೂರೆ ತಿರ್ಗ. ಈ ಈ ಸಾವು ಸಿಂಪಲ್ ಮಾಡ ಮಂಡೆ ಮಾಡೋಡು. ಖಾಲಿ ಮಂಡೆ ಮಾತ್ರ ತಿರ್ಗವನೆ ನಾನು ಗೊತ್ತಾಂಡೆ. ಇಂಚೆಂಚ ಮಾತ್ರ, ಕೈಲ ಮಂಡೆಲ ಮಾತ್ರ ಬಕ ಓಲ ದಾಲ. ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನ ಬಳಿಂದು. ಮಾ ಮರಳು ಸಿಂಪಲ್ ಅಲ್ಲಿಯೇ ಸಿಂಪಲ ಮಂಡೆ ಮಾಡೋಣ. ಅಯ್ಯೋ ದೇವ. ಯಾನ್ ಕೈಟ್ಲ ಮಂಡೆಲ ಮಾತ್ರ ಡ್ಯಾನ್ಸ್, ಬಕ್ಕ ಓಲೆಜ್ಜಿ. ಮುಂಗಾರು ಮಳೆಯೇ ಏನು ನಿನ್ನ ಹನಿಗಳ ನೀನೆ, ಮುಂದೆ ಬಂದು ಸಾರಿ ಕಣ್ಮುಂದೆ ಬಾರೆ. ಬನ್ನಿ ಕಾಫಿ ಕುಡಿಯೋಣ ದುರ್ಗಾ ಸಿಸ್ ಅಂತ ಹೇಳ್ತಿದ್ರೆ. ಖಂಡಿತ ಖಂಡಿತ ಬರುವ, ಒಮ್ಮೆ ಬರ್ತೀವಿ, ಆಗ ರೆಡಿ ಮಾಡಿಡಿ. ಇವತ್ತು ಈಗ ಸಡನ್ ಆಗಿ ಬರ್ಲಿಕ್ಕೆ ಆಗುದಿಲ್ಲ. ಆ ಶ್ರೀಧರ್ ಬ್ರೋ, ಖಂಡಿತ ಬರುವ ಒಮ್ಮೆ. ನೀನು ಬಂದ ಮೇಲೆ ತಾನೇ. ಮಧ್ಯಾಹ್ನದ ಆದ ಕಜಿಪ್ ಸಿಸ್, ಮಧ್ಯಾಹ್ನನೇ ಮಧ್ಯಾಹ್ನ ಮೀನು ಮೀನು ಕಾಣುಡಿಯೇ ಶಾಂತ ಸಿಸ್. ಕೋಡೆ ಕೋಡೆ ಮೀನು ಬೈಜಿತ್ತುಜಿ, ಇನಿ ಮೀನು ಕನೋಡು. ನಿಜಿನ ಕೋಡೆ ವೆಜ್ ಅತೆ ಎಂಕ್ ಅಂಚ ಬೀಟ್ರೋಟ್ ಕೋಡೆ ಇನಿತ್ತೆ ಮೀನು ಕನೋಡಪ್ಪ. ಮೀನು ತಿಂಜಿರಾಪುಜಿ. ಶಾಂತಿ ಅಕ್ಕ ಅಂದಿ ರಡ್ಡು ಸುಸುರು ಕಡಿ ಪತ್ತೊಂದು ದೀಪಾವಳಿ ಲೀಲ ಸಿಂಪಲ್ ದಾದ ಗೊತ್ತುಂಡೆ. ಯಾನ್ ಯಾನ್ ಓಲ ಪಟಕಿ ಬಿಟ್ರೆ ಪೋಪುಜಿ. ಬಾರಿ ಬಂಗೋಡೊಂಜಿ ರಡ್ಡು ಸುಸುರು ಕಡಿ ಪತ್ತೊಂದು ವಿಡಿಯೋ ನೀನು. ಕಾಫಿ ಕುಡಿತಾ ಇದ್ದೇನೆ ದುರ್ಗಾ. ಓಕೆ ಓಕೆ ಶ್ರೀಧರ್ ಬ್ರೋ. ಹೊರ ಕಾಣದ ಮುಪ್ಪುದ ಅವಳು ಬೊಕ್ಕ ಮಧ್ಯಾಹ್ನದ ಕಾಣದ ಆಂಡಿಯೇ ಎಂಕುಲ್ ದಾದ ಗೊತ್ತನೆ. ಕಾಣದ ಆಯ್ಪೆಟ್ಟಿಗೆ ಮಧ್ಯಾಹ್ನದ ಯೋಚನೆ ಮಲ್ಪುನೆ ಎಂಕುಲ್ ಅತಿ ಶಾಂತಿ ಸಿಸ್. ಫಸ್ಟ್ ಎಂಕಲ ಕಾಣದ ಆಪುಡತ್ತ ಆಯ್ತಕ್ಕಣ ನಾವು ಕಾಂಡಿನ ಯೋಚನೆ ಮಲ್ಪುನು, ಮಧ್ಯಾಹ್ನದ ಆದ ಮಲ್ಪುನು ಒಂದು ಅತಿ ಶಾಂತಿ ಸಿಸ್. ಸಿಂಪಲ್ ಬಂದು ತೆಲ್ತೊಂದುಳ್ಳೇರು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank you Sridhar bro, thank you so much. Simple ಮೋನಾಂಡಿ simple ಮೋನಾಂಡ simple ಅನ್ಕೇನು ಮೋನಾಂಡ. ಅಂತೂ ಇಂತೂ ಪ್ರೀತಿ ಬಂತು ಅಂದು ಸಿಸ್ ಅಂದ ಅಂದ್ ಎಂಕಲೆಗ್ ಅವ್ವೆ ಪೊಂಜೋಲೆ ಬೊಕ ದಾದ ಯೋಚನೆ ಕಾಜಿಪು ದಾದ ತಿಂಡ್ರೆ ದಾದ ಅವ್ವೆ ಯೋಚನೆ ಆಪುಂಡು ಎಂಕುಲು. ಸೋನೆಯೋ ಸೋಸಿದೆ ನಿನ್ನದೆ ಪರಿಮಳ, ಯಾರ ಕನಸಲು ನೀನು ಹೋದರೆ ತಳಮಳ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you Sridhar bro, thank you so much, thank you, thank you. ಯಾನಿಂದ ಇನಿ ಒಂದು ಬೇಗ ಬತ್ತೆ, ಅಂಚೆ ಜನ ಕಮ್ಮಿ ಇಲ್ಲೇರತೆ, ಬೇಗ ಬರ್ತೀನಿ ಅಂತ ಎನ್ಮ ಗಂಟೆಗೆ ಬೈದೆ, ಎನ್ಮ ಕಾಲೆ ತಂಚಿ ಬಗೆ ಬೇಗ ಎಂಡ್ ಮಲ್ಪುಗ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you, thank you, thank you so much Sridhar bro, thank you. ಈ ಪೊಂಜೊವು ರಡ್ಡ್ ಸುಸುರು ಕಡಿ ಪತ್ತೊಂದು ನಗ ಮಿತ್ತು ಸುರ್ದು ಕಡಿ ತಿಕ್ ಲಕ್ಷ್ಮೀ ಬಾಮದ ಕೈತಲ್ಲ ಪೋಪು ಜಾರಿ ಸಿಂಪಲ್. ಅಕ್ಕ ವರ್ಷ ಉಂಡಿಗೆ ಅಂದಿ ಕಾಣೆ ವರ್ಷ ಇತ್ತೀನಿ. ಹರೀಶ್ ಬ್ರೋ, ನಾನೊಂಜಿ ನಾಲ್ ದಿನ ವರ್ಷ ಉಂಡು ಪನ್ಪೇನು ಬೊಕ ಗೊತ್ತು ಜಿಂಕ್ ಪನ್ಪಿನ ಕೇಂಡೆ ನಾಲ್ ದಿನ ವರ್ಷ ಉಂಡುಗೆ ಅಂದು. ನಿಕಲ್ ಅಲ್ಪುಂಡ ವರ್ಷ ಇನಿ ಕಾಣಿನ ವರ್ಷ ಇತ್ತಂಡು. ಸೊ ಲಕ್ಷ್ಮೀ ಮಾಮದ ಕೈತಲ್ಲ ಪೋಪು ಜಾರಿ ಖಾಲಿ ಅವು ಇದು ಪಟಾಕಿ ಪೂರ ಬುಡ್ದು ಗಜ ಮಡಿಪೆರೆ ಪೋಪೆ. ಮೋಡ ಉಂಡು ಪನೊಂದುಲ್ಲೆರ್. ಇತ್ತೆ ಒಂಚೂರು ದೊಂಬು ಬತ್ತುಂಡಿಯೇ, ಇತ್ತೆ ದೊಂಬು ಬತ್ತುಂಡು. ಎಕಡೆ ಉಂದಿತ್ತುಂಡು ಮೋಡ ಇತ್ತುಂಡು. ಪದವಿ ಪಡು ಬಸ್ಸ ಬರೋದುಂಡು ಅಂದೆ ಮೂಲು ಕಾಣೆ ಇತ್ತುಂಡು ಬರ್ಸ. ದಾದೆ ತಿಂಡಿ ಹರೀಶ್ ಬ್ರೋಕ್ ಏನಂದ್ರೆ ಶಾಂತ ಸಿಸ್ ಸುರಿಯುವ ಸೋನೆಯು ಸೂಸಿದೆ ನಿನ್ನದೇ ಪರಿಮಳ. ಹರೀಶ್ ಬ್ರೋ ದಾದ ತಿಂಡಿ ಯಾರು ಕಾಣೆ ತಿಂಡಿ ತಿನ್ಪುಜಿ ತೋಜಿ ತಿನ್ಪುಜಿರ ಅಂದ ಅದೇ ಹರೀಶ್ ಬ್ರೋ. ಹರೀಶ್ ಬ್ರೋ ಮೊನ್ನೆ ಡೀಪ್ ಫೋಟೋ ಪಾಡ್ದಿತ್ತಾರೆ, ದಾಯದೆತ್ತೀನಿ ಎಂಕುಲು ಪೂರ ತೂತು ಜೈ. ಶಾಂತ ಅಕ್ಕ ದಾದ ಮುಖ್ಯರ ಅರೆಗ್ ಸಾಬುದಾನದ ಕಿಚಿಡಿಗೆ ಇರಿದದೆ. ಸಿಂಪಲ್ ಬಾಯ್, ಇರ್ ದಾದ ತಿನ್ಯಾರ? ಬನ್ಸ ಬನ್ಸ ತಿನ್ಯಾರ? ಬೊಕ್ಕ ಕಾಣೆ ತಿನ್ಪುಜರ ತಿನ್ಪುಜೆರ್ ತೋಜೊಡಾರ್. ದುರ್ಗಾ ಸಿಸ್, ರಾಕ್ಷಸಿಸ್ ರಾಕ್ಷಸಿಸ್ ಮೈಸೂರಿಗೆ ಬರ್ತಾರಾ? ಸದ್ಯದಲ್ಲಿ ಬರ್ತಾರಾ ರಾಕ್ಷಸಿಸ್? ಅವರು ಹೇಳ್ತಾ ಇದ್ರು ಮೊನ್ನೆ ಹೋಗುವ ಎಲ್ಲ ಅಂತ. ಆದರೆ ಮನೆಯಲ್ಲಿ ಪರ್ಮಿಷನ್ ಬೇಕಲ್ಲ ಶ್ರೀಧರ್ ಬ್ರೋ, ಪರ್ಮಿಷನ್ ಬೇಕು. ಮಕ್ಕಳಿಗೆ ಎಕ್ಸಾಮು, ಮಗ 10th ನನ್ನದು. ಮತ್ತೆ ನೋಡುವ, ಯಾವಾಗಲಾದ್ರು ಬರುವ ಒಂದು ಯೋಗ ಯೋಗ್ಯ ಎಂತ ಯೋಗ ಸಿಕ್ಕಿದ್ರೆ ಬರುವ. ಶ್ರೀ ದುರ್ಗಾ ಸಿಸ್ ಅಂತ ನಗ್ತಾ ಇದ್ದಾರೆ. ಸಾಬುದಾನ ಕಿಚಡಿ ಸಿಂಪಲ್ ಇರೆಗ್ದ ಅದೇ ಏಕೆಂದರೆ ಅರೆಗ್ ಬನ್ಸೆಪ್ಪು ಹೋಟೆಲ್ದ ಮಾತಾಗಲಿ ಹಾಡಾಗಲಿ ನಿನ್ನ ದನಿಯಿಂದ ಎನ್ನಾನು ಚಂದವು. ಶಾಂತಿ ಅಕ್ಕ ತೆಲಿಪುರ ಸಿಂಬಲ್ ಪಾಡೊರ್ಚಿ ಪೀತು ದೇವ. ಈ ಸಿಂಪಲ್ ಎಂಚಿನಿ ಮೈಸೂರು ಸೂಪರ್ ಪ್ಲೇಸ್ ಅಂತೇಳಿ. ಶಾಂತಿಸ್ ಹೋತಾರಾ? ಶಾಂತಿಸ್, ನೀವು ಮೈಸೂರಿಗೆ ಹೋಗಿದ್ರಾ? ಎಲ್ಲರೂ ಸಹ ಭರ್ತಿ ಆಗಬೇಕು ಅಂತ ಹೇಳ್ತಾ ಇದ್ದಾರೆ. ಮಂಡ್ಯಗೆ ದೀಪ ಸಿಂಪಲ್. ಶಾಂತ ಸಿಸ್ ಯಾವಾಗ ಬಂದಿದ್ರಿ ಅಂತ ಹೇಳ್ತಾ ಇದ್ದಾರೆ. ಹೋತೆ ಸಿಸ್, ಮೈಸೂರಿಗೆ ನಾನು ಕೂಡ ಹೋಗಿದ್ದೆ. ಈಗಲ್ಲ, ಚಿಕ್ಕವಳಿರುವಾಗ ಹೋಗಿದ್ದೆ. ಒಮ್ಮೆ ಹೋಗಿದ್ದೆ ನಾವು ಮೈಸೂರು ಅರಮನೆ ನೋಡಿಕೊಂಡು ಬಂದದ್ದು. ಹೋತೆ ಸಿಸ್ ಅಂದೆ ಎಡ್ಡೆಂಡತೆ ಎಡ್ಡೆ ಹಾಕೊಂಡು ಹೋದ್ ದೂರ ದೂರ ಪೋದು ಬರೋದು. ಆಂಡ ಜೋಕ್ಲೆಲ್ಲ ರಜೆ ಕೊಡು ಸಿಗಬೇಕು ಅಂದೆ. ಓಕೆ ಓಕೆ ಓಕೆ, ಹೌದೌದು, ಎಲ್ಲರಿಗೂ ಬರಲಿಕ್ಕೆ ಸಿಗಬೇಕಲ್ವಾ? ಆಫೀಸ್ ಟೂರಲ್ಲಿ ಶ್ರೀಧರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಶಾನ್ಸಿಸ್ ಬೇಳೆ ಬಂದಿದ್ದಾರಾ? ಓಕೆ ಓಕೆ ಶಾನ್ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೋನೆಯೋ ಸೂಸಿದೆ ನಿನ್ನದೆ ಪರಿಮಳ. ಅಂದ್ ಸಿಸ್ ಬರೋದಿಲ್ಲ ಅಂದ. ಕಿಡ್ನಿ ದಾನ, ಕಣ್ಣು ದಾನ, ಲಿವರ್ ದಾನ ಕೆಂದೆ. ಓ ಸಾಂಗ್ ದಾನ ಮಾರ್ರೆ. ಅವು ಸಾಬುದಾನಯೇ, ಸಾಬುದಾನ ಪಂಡ ಉಂದಿಯೇ ಸಾಗುಯೇ. ಈ ಸಿಂಪಲ್ ದಾನ ಬೋತಿರ. ಸಾಬುದಾನ ಕಿಚಡಿ ಪಂಡ ಸಾಗುದ ಉಪ್ಪು ಕರಿಲಾಗ ಮಲ್ಪೆರತೆ ಅವು. ಅಯ್ಯೋ ದೇವ. ಉಸುಲಿ ಉಸುಲಿ. ಶಾಂತ ಸಿಸಿ, ನೀವು ಆಫೀಸ್ಗೆ ಹೋಗ್ತೀರಾ? ಹೌದಂತೆ, ಹೋಗ್ತಾ ಇದ್ರಂತೆ. ಈಗ ಇಲ್ಲ, ಬಂದ್ಮೇಲೆ ದುಂಬೆ. ಶಾಂತ ಸಿಸ್ ಇತ್ತತ್ತೆ. ಮಾತಿಲ್ಲದೆ, ಕಥೆಯಿಲ್ಲದೆ ದಿನವೆಲ್ಲ ನಾ ಕಳೆದು ಹೋದೆನು, ಹುಡುಕಾಡಿ ಸೋತೆನು. ಹಸಿವಿಲ್ಲದೆ, ನಿದಿರಿಲ್ಲದೆ ದಣಿವಾಗಲೂ ಇಲ್ಲ. ನನ್ನೊಳಗೆ ನೀನಿರೆ, ನನಗೇನು ಬೇಡವು. ಹಾಂ, ಓಕೆ. ಹಾಂ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಮೊದಲು ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಹೋ, ಓಕೆ ಓಕೆ. ಶಾಂತ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸಿಂಪಲ್ ಅಂತ ನಗ್ತಾ ಇದ್ದಾರೆ. ನವೀನ್ ಬ್ರೋ ಬತ್ತೀರಿ. ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು. ನವೀನ್ ಬ್ರೋ, ಗುಡ್ ಮಾರ್ನಿಂಗ್. ಕೋಡೆ ಬರ್ರೆ ಐಜಿ ನವೀನ್ ಬ್ರೋ? ಇಲ್ಲ, ಡೌಟು. ಬೇಗ ಬರ್ತಾರೆ, ಬರ್ಪೆ. ಮೆಹಂದಿ ಪಾರೆತ್ತನು ಕೋಡೆ. ಇನ್ನಿಲ್ಲ, ಒಂಜಿ ಮೆಹಂದಿ ಪಾರುಂಡು ಕೋಡೆ. ಲೇಟ್ ಆತು ನೀ ಮಸ್ತ್ ಬನ್ನಾಗ ಮೆಹಂದಿ ದಲ್ತದ್ದು. ಲೈಕ್ ಡನ್ ಪನಂದುಲ್ಲೇರು. ಹಾಯ್ ನವೀನ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು. ಶಾಂತಿ ಸಿಸ್, ದುರ್ಗಾ ಸಿಸ್, ನಾನು ಎರಡು ಪಿ ಯು ಅಷ್ಟೇ ಮಾಡಿ. ಹೌದಾ ಶ್ರೀಧರ್ ಬ್ರೋ? ಸೆಕೆಂಡ್ ಪಿಯು ಸಿ ಮಾಡಿದ್ದೀರಾ? ಸೆಕೆಂಡ್ ಪಿಯು ಸಿ ಆದರೂ ಮಾಡಬೇಕು ಶ್ರೀಧರ್ ಬ್ರೋ, ಅಲ್ವಾ? ಡಿಗ್ರಿ ಮಾಡಿದರೆ ಮತ್ತೆ ಕೂಡ ಒಳ್ಳೆಯದು. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ನವೀನ್ ಬ್ರೋ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ನವೀನ್ ಬ್ರೋ, ಚಾ ಪರಿಯರೆ ತಿಂಡ್ರೆ ತಿಂದರ? ಅದಾದ ತಿಂಡಿ. ಲೈಕ್ ಕೊಡ್ತೀನಿ ಜಪ್ಪ. ಸಿಂಪಲ್ ಲೈಕ್ ಕೊಡ್ತೀನಿ. ಖಾಲಿ ಪಾತೆರ್ನೆ. ಮಲ್ಲೇಜ್ ಮಲ್ಲೇಜ್ ಇರು ಕೊರ್ಪಾರು ಕೂಡ ಪಿರಬತ್ತು ಕೊಡ್ದು ಪೋಪಾರು ಗೊತ್ತುಂಡು ಎಂಕ್. ನೋ ಪ್ರಾಬ್ಲಮ್ ಪನಂದಿಲ್ಲ ಅಂದಿಯೇ. ನವೀನ್ ಬ್ರೋ, ಬರ್ರೆ ಆಯ್ಜವೆ. ಬೇಜಾರು ಮಲ್ಪೊಚ್ಚಿ. ಇವತ್ತಿಲ್ಲದೆ ನಾಳೆ ಬರ್ತೇನೆ. ಇವತ್ತು ಬೇಗ ಬಂದರೆ ಬೇಗ ಬರ್ತೇನೆ. ಚಾಂಡೆ ನವೀನ್ ಬ್ರೋ, ದಾದ ತಿಂಡಿ ಪಂದನೇರು? ನನಗೆ ಹೌಸ್ ಪ್ಲಾನಿಂಗ್ ಮಾಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ? ಹಾಯ್, ಗುಡ್ ಮಾರ್ನಿಂಗ್ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ನವೀನ್ ಬ್ರೋ. ನವೀನ್ ಬ್ರೋ, ದಾದ ತಿಂದರೆ? ಸಜ್ಜಿಗೆ ರೊಟ್ಟಿ ಮಾಡ್ತಾರ ಕೂಡ ಕೂಡ. ಸಜ್ಜಿಗೆ ರೊಟ್ಟಿ ಕೂಡ, ದೋಸೆ ಇಜ್ಜಿಯೇ. ನನ ಪೋದು ಪೋಡು ಇನಿ ಹೋಟೆಲ್ಗೆ ಅಂದ ಯಾನ ಯಾಲ್ನ ಬೈಜಿ. ನವೀನ್ ಬ್ರೋ, ಮೊಬೈಲ್ ಹ್ಯಾಂಗ್ ಆಯಿನಿ. ಆ ಇರ್ಲ ಜರ ಮೊಬೈಲ್ ಅಂಚಿನಿ. ಮೊಬೈಲ್ ಹೊರರ ಎನ್ನಲ ಅಂಚಿನಿ ಹೊರರ ಪಂಡ ಒವ್ಲ ಒತ್ತೆರ್ನೆ ಆಪುಜಿ, ಅಂಚ ಆಪುಂಡು. ಎಂಚಿನ ಆಪುಣ ಮಾರೆ. ಮೊಬೈಲ್ ಮೆಮೊರಿ ಜಾಸ್ತಿ ಆತನ ಕಾರಣ ಎಂಚ ನನಗೆ ಗೊತ್ತಿತ್ತು. ಸಿಂಪಲ್ ಬಾಯ್ ಸೂಪರ್ ಸಪೋರ್ಟ್ ಇದೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದೆ ನವೀನ್ bro. Thank you Naveen bro. Sridhar bro ಸಪೋರ್ಟಲ್ಲಿದ್ದಾರೆ. Thank you, thank you. ಸಾಪ್ರಾಮ್ ಸಂಗೀತ ಸೂಪ್ರಾಮ್ ಸೋ ಅವು ಸಾಪ್ರಾಮ್ ಸಂಗೀತ ಅವು ಪನೊಲಿ. ನೋ ಪ್ರಾಬ್ಲಮ್ ಶಾಂತ ಸಿಸ್ ಪನದುಲ್ಲೇರು. ನೂರು ಜನ್ಮಕ್ಕೂ, ನೂರಾರು ಜನ್ಮಕ್ಕೂ. ಓಕೆ ದುರ್ಗಾ ಸಿಸ್, ಬಾಯ್ ಅಂತ ಹೇಳ್ತಾರೆ. ಬಾಯ್ ಬಾಯ್ ಶ್ರೀಧರ್ bro, bye. Thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡೋದಕ್ಕೆ. Thank you. ಬಾಯ್ ಶಾಂತ ಸಿಸ್ ಅಂತ ಹೇಳಿ. ಕೋಡೆ ಏನ್ ಯಾಲ್ನ ಒಂತೆ ಹ್ಯಾಂಗ್ ಆದಿತ್ತೆ ದಾನಿ ದಾಯಿ ದಾದಾ. ನವೀನ್ ಬ್ರೋ, ದಾದಾ ಹ್ಯಾಂಗ್ ಆವೆರೆ? ಬಾಯ್ ಶ್ರೀಧರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಕೋಡೆ ಮಾತ ಹ್ಯಾಂಗೆ ಆತಿನ ಅಂದತಿ. ಓ ಗುಣವಂತ, ನೀನೆಂದು ನನ್ನ ಸ್ವಂತ. ನೀ ನನಗಂತ ಬರೆದಾಯ್ತು ಭಗವಂತ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಸಿಂಪಲ್ ಬಾಯ್. ಅಂದೆ ನವೀನ್ ಬ್ರೋ ಪನಂದುಲ್ಲೇರು. ದಾಲ ಇಜ್ಜಿ, ವೀಡಿಯೋ ಎಡಿಟ್ ಮಲ್ತೊಂದು ಇತ್ತೆ. ಹಾ, ವೀಡಿಯೋ ಎಡಿಟ್ ಮಲ್ತೊಂದಿದ್ದಾರ. ಟ್ಯೂಬ್ ಲೈಟ್ ಏನು? ಟ್ಯೂಬ್ ಲೈಟ್, ಈ ಟ್ಯೂಬ್ ಲೈಟ್ ಎಲ್ಲ, ನೀವೆಲ್ಲ ಟ್ಯೂಬ್ ಲೈಟ್, ನಾನು ಟ್ಯೂಬ್ ಲೈಟ್ ಅಲ್ಲ. ಆರು ವೀಡಿಯೋ ಎಡಿಟ್ ಮಲ್ತೊಂದಿತ್ತೀನಿ. ನೀನು ವೀಡಿಯೋ ಬಾರೆ ತೂದು ಸಪೋರ್ಟ್ ಮಲ್ಪಲೆ. ಓಕೆ ಓಕೆ ನವೀನ್ ಬ್ರೋ. ಮುರಾನಿ ತೂತ ಜಿರಸಿ ಪಾರ್ಕದ ವೀಡಿಯೋ ತೂತ. ಇನಿ ವೈಟ್ ಬರ್ಪುಂಡು ವೀಡಿಯೋ ಪಲ್ನೆ ತುಳು ಗೈಡಾ. ನವೀನ್ ಲಾಕ್ಸ್ ಓಕೆ ಓಕೆ, ನವೀನ್ ಲಾಕ್ಸ್ ಬರ್ಪುಂಡೆ. Okay okay. Jai movie review, okay okay. Jai ಮೂವಿಯಾ ಓದಿತ್ತಾರಡೆ? ಓ ಮಲ್ಲಿಗೆಯೇ ಹರಸಿ ಹಾಡುವೆ ನಿನಗೆ ನಾನು, ಓ ಸಂಪಿಗೆಯೇ ವರವ ಬೇಡುವೆ ನಿನಗೆ ನಾನು, ಮಧುರವಾಯಿಯಲ್ಲ ಸುಖದಿ ತೇಲಲಿಯಲ್ಲ, ಇದೇ ಹಾಡುವೆ ಸದಾ ನಾ, ಇದೇ ಬೇಡುವೆ ಸದಾ. Thank you Shanta, thank you so much. ನಿನ್ನ ಮದುವೆ ಮಂಟಪ ನಾನೇ ಮಾಡಿರುವೆ, ಒಳ್ಳೆ ವರ ತರುವೆ, ತಾರೆ ನಾನೆನೆವೆ, ಮಲ್ಲಿ ಮದುವೆಗೆ ಮುಂಚೆಯೇ ಹಸೆಯೇರದು ಸಂಪಿಗೆ, ಪ್ರೀತಿ ಮಾತಿನ ಕಂಪಿಗೆ ಸೋಲಲೇಬೇಕಿದೆ ಸಂಪಿಗೆ, ಕಾಲ ನೋಡಲಿ ಎಲ್ಲ ಚೈತ್ರವಾಗಲಿ ಎಲ್ಲ, ಇದೇ ಹಾಡುವೆ ಸದಾ ನಾ, ಇದೇ ಬೇಡುವೆ ಸದಾ. ಶಾಂತಿ ಸಪೋರ್ಟ್ ನವೀನ್ ಬ್ರೋ, ಅಣ್ಣ ನವೀನ್ ಅಣ್ಣ ಅಂತ ಕರೀತಾ ಇದ್ದಾರೆ. ಹರೀಶ್ ಬ್ರೋ, ಹರೀಶ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank you so much. ವರವ ಬೇಡುವೆ ನಿನಗೆ ನಾನು. ಹರೀಶ್ ಬ್ರೋ ಸಪೋರ್ಟ್ ಉಳ್ಳೇರು. Thank you thank you thank you thank you so much. ನೀರು ಪಾಡ್ಬಾರ್ದು. ಶ್ರೀಹರಿ ಅವರು ಬರ್ತೀರಿ ಸ್ವಲ್ಪ ಮೇಲು ಪನೊಂದುಲ್ಲೆ. ರಾಯ್ ಶ್ರೀಹರಿ ಅವರೇ ಸ್ವಲ್ಪ ಮೇಲು ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. Thank you Srihari ಅವರೇ. ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ ನಿಮ್ಮದು? 13th like, thank you so much Srihari ಅವರೇ, thank you. Tiffin ಶಾಂತಕ್ಕ ಆ್ಯಂಡ್ ದುರ್ಗಕ್ಕ ಅಂತ ಕೇಳ್ತಾ ಇದ್ದಾರೆ. ಆಗಿದೆ Anil bro, Anil bro live ಮಾಡ್ತಾ ಇದ್ದೀರಾ? ಟಿಫಿನ್ ಆಗಿದೆ, ನಂದಾಗಿದೆ, ಶಾಂತ ಕೂಡ ಆಗಿದೆ. ನನಗೆ ದೋಸೆ, ಶಾಂತ ಸಾಬುದಾನ. ನಿಮಗೆ ಎಂತ ಅನಿಲ್ ಬ್ರೋ ತಿಂಡಿ ತಿಂದ್ರಾ? ಪರವಶನಾದೆನು ಅರಿಯುವ ಮುನ್ನವೇ, ಪರಿಚಿತನಾಗಲಿ ಹೇಗೆ ಪ್ರಣಯಕ್ಕೂ ಮುನ್ನವೇ, ಇದಕ್ಕಿಂತ ಬೇಗ ನೀನು ಸಿಗಬಾರದಿತ್ತೆ ನನಗೆ, ಇನ್ನಾದರೂ ಕೂಡಿಟ್ಟುಕೋ ನೀ ನನ್ನನು ಕಳೆಯುವ ಮುನ್ನವೇ. ಇಲ್ಲ ಮಾಡುತ್ತಿಲ್ಲ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. Hi Anil bro, good morning ಅಂತ ಹೇಳ್ತಾ ಇದ್ದಾರೆ ಶಾನ್ಸಿಸ್. ಕಿರಣ್ ಬ್ರೋ ಬರ್ತೀರ? Hi Kiran bro, welcome. Kiran bro coffee ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಅನಿಲ್ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಟಿಫಿನ್ ಆಯಿತು ಅನಿಲ್ ಬ್ರೋ, ನಿಮ್ಮದಾಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಶಾಂತಿ ಮಿಸ್. ಹಾಯ್ ಕಿರಣ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಹೆಲೋ ಅಂತ ಹೇಳ್ತಾ ಇದ್ದಾರೆ Manashree. Hi Manashree, welcome. Tea ಆಯ್ತಾ, ಕಾಫಿ ಆಯ್ತಾ ಮನಶ್ರೀ? ಹಾಯ್ ಕಿರಣ್ ಬ್ರೋ ಅಂತ ಹೇಳ್ತದೆ. ಮನಶ್ರೀ ಅವರೇ, ಕಾಫಿ ಆಯ್ತಾ, ತಿಂಡಿ ಆಯ್ತಾ, ಎಂತ ತಿಂಡಿ ತಿಂದ್ರಿ? ಶಾಂತ ಸಿಸ್ಟರ್ ತಿಂಡಿ ಆಂಡೆ. ಕಿರಣ್ ಬ್ರೋ ಕೇನೊಂದುಲ್ಲೇರು. ಕಿರಣ್ ಬ್ರೋ ಬುಲ್ತೊಂದುಲ್ಲೇರು ದಾದಾಂಡಿಯೇ. ಗುಡ್ ಮಾರ್ನಿಂಗ್ ಪ್ರಸಾದನ್ನೇ ಬಂದಿಲ್ಲ. ಗುಡ್ ಮಾರ್ನಿಂಗ್. ಹಾಯ್ ಪ್ರಸನ್ನ, ಗುಡ್ ಮಾರ್ನಿಂಗ್. ಚಾಪರಿಯ ತಿಂದ್ರೆ ತಿಂದ ದಾದು ತಿಂದ ದಾದಾಂಡು ಕಿರಣ್ ಬ್ರೋ ಕೇನೊಂದುಲ್ಲೇರು. ಶಾಂತ ಸಿಸ್ ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ. ನಿರಂತರ ಸುದ್ದಿಗಾಗಿ ನೋಡುತ್ತೀರಿ ಶ್ರೀ ದುರ್ಗಾ ಚಾನಲ್ ಅಂತ ಹೇಳ್ತಿದ್ದೇನೆ ನಾನು. ಹಾಯ್ ಪ್ರಸಾದ್ ಬ್ರೋ, ಗುಡ್ ಮಾರ್ನಿಂಗ್ ಪಣದಲ್ಲಿ. ಶಾಂತಿ ಸಿಸ್, ಹಾಯ್, ಹಲೋ, ಹೇಗಿದ್ದೀರಾ ನೀವು ಅಂತ ಕೇಳ್ತಾ ಇದ್ದಾರೆ ಕಿರಣ್ ಬ್ರೋ. ಸಂಗೀತ ಅಕ್ಕ, ಯಾನ್ ಶಾಂತಿ ಸಿಸ್ರ ಕೋಪ ಅವ್ವಿ ಮುರಾಣಿದ ಟಾಪಿಕ್ ನನ್ನ ಒಂದಾತು ಜೊತೆ ಸಾಲ್ವ್ ಆತು ಜೊತೆ. ಅವ್ವಿ ದಾಯ ಕೋಪ ಪನೋಡು, ದಾಯ ಕೋಪ ಅಂದು. ಶಾಂತಿಸ್ ಗುಡ್ಡು ಪನೊಂದುಲ್ಲೆ. ಟಿಫಿನ್ ಇನ್ನೂ ಆಗಬೇಕು. ನಿಮ್ಮದು ಟಿಫಿನ್ ಆಯಿತಾ? ಟಿಫಿನ್ಗೆ ಏನು ಸ್ಪೆಷಲ್ ಶಾಂತ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ ನಮ್ಮ ಕಿರಣ್ ಬ್ರೋ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ದಾಯಿ ಪ್ರಸಾದ್ ಬ್ರೋ ಕೇಳಿದ್ರು. ಸಾಬುದಾನ ಕಿಚಡಿ ಕಿರಣ್ ಬ್ರೋ. ಶಾಂತ ಸಿಸ್ ಸಿಸ್ ಅಂತ ನಾಕ್ ಅಂದಿ. ಮುರಂದು ಟಾಪಿಕ್ ನಲ್ಲ ಸಾಲ್ವ್ ಆತು. ಇತ್ತೆವು ಇತ್ತೆವು ಇನಿ ಸಾಲ್ವ್ ಆವಡೆವು. ದಾಯಿ ಅವು ಕೋಪ ಅಂದ್ ಗೊತ್ತು ಜಿಂಕ್. ರೋಲ್ ನಂಬರ್ 17 ಪ್ರೆಸೆಂಟ್ ಟೀಚರ್ ಅಂತ ಹೇಳ್ತೇವೆ. Thank you, thank you Kiran bro, thank you so much. ಅಂದೆ ಶಾಂತ ಸಿಸ್ ಪನೊಂದುಲ್ಲೇರು. ದಾಯಿ ಕೋಪ ಊರು ಬತ್ತದ ಪನಂದಿನೇಕ ಐಕಾದುಪ್ಪ ಅಂದು ಎಂಕಿತ್ತೆ ನೆನಪಾಂಡ್ ಅತೆ. ಶಾಂತ ಸಿಸ್ ಐಕ್ಯ ಆದುಪ್ಪು ದಾಯ ಪಂಡಾರೆ ಗೊತ್ತುಂಡು ಆಂಡ ಆರಿ ಹೆಂಗ್ ಪಂತ್ ಜೇರು. ಆ ಅವ್ವೆ ವಿಷಯ ಅವ್ವೆ ಪತೆ. ಕಠಿಣ ತಲತ ಪೀಠೊಡು ಮಲ್ಲಿಗೆ ಅಲಂಕಾರೊಡು ಪೂತ ಪೂಜೆ ಕೈ ಕೊನುನ ಕಟೀಲೇಶ್ವರಿಯೇ, ಉಡಲ ತಲತ ಮಂಟಪೋಡು ಕುಲ್ಲದಿರೆನ ಮೂರ್ತಿಯಾದ ನಿತ್ಯ ಭಕ್ತಿ ಮಲ್ತೊನುವೆ, ನಿತ್ಯ ಭಕ್ತಿ ಮಲ್ತೊನುವೆ ಪರಮೇಶ್ವರಿಯೇ, ದುರ್ಗಾ ಪರಮೇಶ್ವರಿಯೇ. ಜಯ ಜಯ ಶ್ರೀ ಭ್ರಾಮರಿ, ಜಯ ಜಯ ಪರಮೇಶ್ವರಿ, ದುರ್ಗಾ ಪರಮೇಶ್ವರಿ. ಎಂಕು ಗೊತ್ತುಜಿ ಸಿಸ್, ಪೋಪನ ಸಡನ್ ಪೋಯಿನಿ ಅಂತ ಹೇಳ್ತಾ ಇದ್ದಾರೆ. ಮೂವಿ ಹೀರೋಯಿನ್ ಅವರೇ, ಹಾಯ್, ಹೆಲೋ, ನಮಸ್ತೆ, ಹೇಗಿದ್ದೀರಾ ನೀವು? ನಾನು ಯಾವಾಗಲೂ ಸೂಪರ್ ಕಿರಣ್. ಎನ್ನ ಎನ್ನ ಸುದ್ದಿ ಜಾಡತೆ ಐಕ್ ತೋಜೋಡು ಅಂದಂದು ಇತ್ತ ಪ್ರಸದನೆ ಪನೋಡು ಒಯ್ಕಂದು. ಪ್ರಸದನೆ ಬೊಲ್ತೊಂದುಲೆ. ದಾಯಿ ಕಾಣೆ ಕಾಣೆ ಬುಲಿಪುಂಡು ಪ್ರಸದನ್ನ ದರ್ಪೆ. ಪ್ರಸದನ್ನ ಅವಿ ಕಾಣೆ ಕಾಣೆ ಯಾಕೆ ಕೂಗುದು? ಕಿರಣ್ಣ ಕೂಗುದು, ಈ ಪ್ರಸದನ್ನೆಲ್ಲ ಕೂಗುದು, ಯಾಕೆ ಕೂಗುದು? ಕೋಗಿಲೆ ಕ್ಷೇಮವೇ? ಇದಿರಿ ಊರ್ಡು ಗೊತ್ತಿಜ್ಜಿ, ಊರ್ಲ ಎರೇಗ್ಲ ಗೊತ್ತಿಜ್ಜಿ ಪನಂದ್ರೆ ಅಂದಂದು ಎರೇಗ್ಲ ಗೊತ್ತಿಜ್ಜಿ. ಸಡನ್ ಅದು ಪೋದು ಬತ್ತೀನಿ ಅತೆ. ಅವು ಸಡನ್ ಒಂಜಿ ಟ್ರಿಪ್ ಆಯ್ನಿ ಅತೆ. ನಾನೈತೆ ಕುಡೋರ ಬಣ್ಣ ಪನ್ಪೇರಾರು ನಮಕ್ ಬರ್ಪ ಅತೆ. ಕಿರಣ್ ಬ್ರೋ ಸಪೋರ್ಟ್ ಉಲ್ಲೇರು. Thank you Kiran bro, thank you so much. ಪರವಶನಾದಿನು ಮರುಭೂಮಿ ನಡುವಲ್ಲಿ ಕಂಡಾವೋ ಚಿಲುಮೆಯೇ, ಕನಸುಗಳ ರಾಶಿಯನು ತಂದಾವೋ ಚೆಲುವೆಯೇ, ಒಣ ಒಂಟಿ ಜೀವದ ಕೂಗಿಗೆ ತಂಗಾಳಿ ತಂದ ದೈವವೇ, ನಿನಗೇನು ನಾನು ನೀಡಲೇ? ಜಗವೇ ನೀನು ಗೆಳತಿಯೇ, ನನ್ನ ಜೀವನ ಒಡತಿಯೇ. ಎರೆಗ್ಲ ಗೊತ್ತಿಪ್ಪನಲ್ಲ ಬೊಡ್ಚಿ ಪನೊಂದುಲ್ಲೇದು ಬೆಚ್ಚುಡುಲ್ಲೇದು ಪ್ರಶ್ನೆ. ಹೇಮಂತ್ಗ್ ಕೋಡೆ ಕೂಲಿಗೆ ರಡ್ಡ್ ಇಂಜೆಕ್ಷನ್ ಕೊಡ್ತೇಗೆ ಪಾಪ. ಅವು ಕೂಲಿ ಬೇನೆ ಜೋರಾತಂತ ತೋಜೋಡಿ. ಅವು ನಿಜ್ಜಿಗ್ ಸ್ಪ್ರೆಡ್ ಆತಂತ ತೋಜೋಡು. ಕೂಲಿ ಬೇನೆ ಒಂದು ಅದು ಅವು ನಿಜ್ಜಿಗ್ ಒಂದು ಆತಂತ ತೋಜೋಡು. ಅಂದ ಯಾನ್ ಎನ್ ಏನ ಮಲ್ತೆ ಪನೊಂದುಲ್ಲೆ. ಅಂದ್ ಪನ್ಪೆ ಮಾತ ತಿಕ್ಕೋಡು ಅಂದಂದು. ಇರೇನು ಯು ಸಿ ಎನ್ ಚಾನಲ್ಗೆ ಕೊನೋದು ಬುಡ್ಪೆ ಸಂಗೀತ ಸಿಸ್. ಆ ಚಾನಲ್ ದಾದೊಂಡಿ ಕಿರಣ್. ಇಂಕ ಆ ಚಾನಲ್ ಅಂತ ಗೊತ್ತಿಜ್ಜತ್ತ? ಯು ಸಿ ಎನ್ ಓ ಚಾನಲ್ ಐಟ್ ದಾದೊಂಡು. ಪ್ರಸಾದ್ ಬ್ರೋ ಬಂದು ಪ್ರಸಾದ್ ಬ್ರೋ ಬೇಜಾರುಡುಲ್ಲೇರಿ. ಬೇಜಾರು ಮಲ್ಪೆರೆ ಬಲ್ಲಿ ಪ್ರಸನ್ನ. ಅವು ಹೊರ ಅಂಚ ಆದು ಪೋಪುಂಡು, ದಾಲ ಮಲ್ಪೆರೆ ಆಪುಜಿ. ನಾನು ಬನ್ನ ಪನ್ಪಿರ ರತಿ, ಬೇಜಾರು ಮಾಡಬಾರ್ದು. ಜಾಣ ಮರಿ, ಜಾಣ ಮರಿ, ಪಾಪ ಮರಿ, ಪಾಚು ಮರಿ, ಆ ನಿಧಿರಮ್ಮನ ತೋಳಲಿ ಸೇರಿಕೋ, ಆ ಕನಸಮ್ಮನ ಸೇರಿಕೋ, ನಾ ಹಾಡುವೆ ಲಾಲಿಯಾ ಲಾಲಿಯಾ. ಒಂಜಿ ಜೋರು ಮಲ್ಲ ಮುಗಲ್ ಪಾಡ್ದಂಡು. ಇತ್ತ ಬರ್ಸ ಬರ್ಪಿನ ಅಂದಾಜುಂಡು. ದಾಯಿಗ್ ಬೇಜಾರು ಪನೊಂದುಲ್ಲೆರ್. ಸಪೋರ್ಟ್ ಇದ್ದಾರೆ ಕಿರಣ್ ಬ್ರೋ, ಪ್ರಸಾದ್ ಬ್ರೋ ಅಂತ ಕರೀತಾ ಇದ್ದಾರೆ. ಸಂಗೀತಕ್ಕ ಯಾನ್ ಪೋಪೆ ದಾಯಿಯೇ ಪ್ರಸನ್ನ ಬೇಜಾರು ಮಲ್ಪೆರೆ ಬಲ್ಲೆ. ಅವು ಬುಡ್ಲೆ, ನನರ ಅರ್ ಬನ್ನ ಪನ್ಪೇರು. ದಾಯಿ ಪ್ರಸಾದ್ ಬ್ರೋ ಅಂದಿಯೇ ಬೇಜಾರು ಮಲ್ಪುಜಿ. ಖುಷಿ ಖುಷಿ ಟುಪ್ಲೆ ಮಾತೆರ್ನ. ಎಂಕಲ ಶಾಂತ ರಡು ಮೂಜಿ ದಿನ ಬೈ ಬೈಜ್ಜರತೆ. ಎಂಕಲ ಪೋಡಿಗೆ ದಾನೆ ಶಾಂತ ಬೈಜ್ಜೆರ್ ಕೂಡ. ಬಾಂಬೆಡ್ ಏರಲ್ ಗುರ್ತಲ ಉಪ್ಪು ಜತೆ ಒರ್ತಿ ಉಪ್ಪೇರು. ದಾನೆ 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 ಅಂದ್ ಮಸ್ತ್ ಯೋಚನೆ ಒಂದಿತ್ತನಿಗೆ. ಪ್ರಸಾದ್ ಬ್ರೋ ದಾದ ಆಂಡಿ ಇರೇಗ್ ಪಂದ್ ಕೇರೊಂದುಲ್ಲೆ ಕಿರಣ್ ಬ್ರೋ. ಹೌದು, ನಮ್ಮ ದೊಡ್ಡಪ್ಪ ಅವರು ಬಂದ್ರು. ಹಾಯ್ ದೊಡ್ಡಪ್ಪ ಅವರೇ, welcome. ನಮ್ಮ ವೈಟಿಯ ದೊಡ್ಡಪ್ಪ ಇವರು ಅಲ್ವಾ? ವೈಟಿಯಲ್ಲಿ ದೊಡ್ಡಪ್ಪ ಇವರೇ ಇರುವುದು, ಒಬ್ಬರೇ. ಎಲ್ಲರಿಗೂ ದೊಡ್ಡಪ್ಪ ಇವರು ವೈಟಿ ಅಲ್ಲ ದೊಡ್ಡಪ್ಪ ಅವರೇ? ನಿಮ್ದು ಹೆಸರೆಂತವ ದೊಡ್ಡಪ್ಪ ಅವರೇ? ಲೈಕ್ ನನ್ನ ಅಂತ ಹೇಳ್ತಾ ಇದ್ರೆ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ರೆ. ಗುಡ್ ಮಾರ್ನಿಂಗ್ ದೊಡ್ಡಪ್ಪ ಅವರೇ. ಈ ನಮ್ಮ ಮದಿಮೆಗೆ ಒಂಜಿ ಮಂತ್ ಅವಲೇ ಪ್ರಸಾದ್. ಹಾ, ಅವ್ವಾಂಡ ಸರಿ ಪಂಡರ್ ಅದೇ ಬಕ್ಕ ಪ್ರಶ್ನೆ ಬರೋಣ ಪೋಲೆ ಯಾವ ನಿಕ್ಕುಲು ಬತ್ತಿನ ಅಂದ್ ಅದ ಬಿಟ್ಟು ಅವಲೇ ಅದೇ ಬಕ್ಕ ಸೆಲ್ಫಿ ಅದೇ ಉಪ್ಪುಡು ಅದೇ ಎಂತ ಸ್ಟೂಡಿಯೋಲು ಉಂಡು. ಅದೇ ಶಾಂತ ಸಿಸ್ಟರ್ ದಿನಕ್ಕೊಂಜಿ ರೀಲ್ಸ್ ಬಕ್ಕ ಆಂಡಲ ಎರಡ ಒಂಜಿ ಪಂತ್ ಜರತ್ತ ಬರೋನುಲ್ಲೇರು. ಹಾಯ್ ದೊಡ್ಡಪ್ಪ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. My name is ದೊಡ್ಡಪ್ಪ. ಹೌದು, ನೀವು ವೈಟಿಯಲ್ಲಿ ಎಲ್ಲರದು ದೊಡ್ಡಪ್ಪ. My real name is ದೊಡ್ಡಪ್ಪ. ನಿಮ್ಮ ರಿಯಲ್ ನೇಮ್ ಕೂಡ ದೊಡ್ಡಪ್ಪವಾ? ವಾವ್, ಸೂಪರ್ ಯಾ. ಸತ್ಯ ಈರ್ನ ಯು ಸಿ ಎನ್ ಕೊಂಡು ಬುಡ್ಪೆ ಸಾಗಿದೆ. ಆ ಯು ಸಿ ಎನ್ ಓ ಚಾನಲ್ಗೆ ನಿಂಗೆ ಗೊತ್ತು ಜೋ ಒಂದು ಮುಟ್ಟೊಂಡ ದೂರ ಉಂಡ ದೂರ ಬಿಲ್ಕುಲ್ ಪೋಪು ಜಾನ್. ಹಾಡಿಕೋಗಿನೇ ಒಂದೇ ಉಸಿರಿನಲ್ಲಿ ಚಂದಿರನನ್ನು ಚಂದಿರನೆನ್ನಲು ಅಂಜಿಕೆಯೇನು ಅಳುಕಿನ್ನೇನು ಕೇಳೆ ಕೋಗಿನೇ. ನನ್ನ ಕೊರಳಿನಲ್ಲಿ ನಿನ್ನ ಹೆಸರೇ ಕೊನೆಯ ಮಾತು, ಯಾನಾದ ಕೊನೆಯ ವೇದ. ಪ್ರೀತಿ ಪ್ರೀತಿ ಕೊಡುವೆ ನನ್ನ ಪ್ರಾಣ ಪ್ರೀತಿ. ಇದು ಪ್ರೀತಿಯು ಹಾಡಿದ ಪರ್ವ ದಿನ, ಅದ ಕೇಳಲು ದಕ್ಕಿನ ಪುಣ್ಯ ದಿನ. ಮನ ಬೆಳಕಂತೆ ಬೆಳದಿಂಗಳಂತೆ. ಪ್ರಸಾದ್ ಬ್ರದರ್, ಯಾಕೆ ಅಳಬೇಡಿ ಪ್ಲೀಸ್ ಅಂತ ಹೇಳ್ತಾರೆ. ದೊಡ್ಡಪ್ಪ ಅವ್ರು ಸಪೋರ್ಟಲ್ಲಿದ್ದಾರೆ. ಶಾಂತ ತೆಲ್ತೊಂದುಲ್ಲೇರು. ಸತ್ಯ ಇರೇನಿ ನಾನು ಬೊಟ್ಟಿರುತ್ತೆ ಕೊನ್ ಪೆಟ್ ಕಮ್ಮಿ ಪಂಡ ಫೋನ್ಡಾಗಿರೋದಿಲ್ಲ ಏರಿಯೇ ಪೆಟ್ ಕಮ್ಮಿ. ದೊಡ್ಡಪ್ಪ ಅವ್ರು ಸಪೋರ್ಟಲ್ಲಿದ್ದಾರೆ. ಪ್ರಸಾದ್ ಬ್ರೋ ದಾಯ ಅಂದ್ ದಾಯ ಬುಲ್. ಓ ಬರ್ಸ ಬತ್ತನತ್ತ, ಬರ್ಸ ಬತ್ತನ. ಇಬ್ಬನಿ ತಬ್ಬಿದ ಎಲೆಯಲಿ ರವಿ ತೇಜ ಕಣ್ಣ ತೆರೆದು ಬಾನ ಕೋಟಿ ಕಿರಣ ನಿನ್ನಂತು ಭೂಮಿಗೆ. ಜೋರು ಬರ್ಸ ಮಾರ್ರೆ, ಗಾಳಿ ಗಾಳಿ. ಭಕ್ತಿಗೀತೆ ಚಾನಲ್ ಅವು ಸಂಗೀತ ಐಕೋ ಪ್ಯಾನ್ ಭಕ್ತಿಗೀತೆ ಪೋಪೆ. ಜೋರು ಬರ್ಸ, ಜೋರು ಬರ್ಸ. ಮ್ಯೂಸಿಕ್ ಚಾನಲ್ ಪಾಡೋಡಿಯೇ ಸಂಗೀತ ಚಿಕ್ಕ ನಾನು ಪಾತೇನ ಕೇಂಡೆ ಬರ್ಸ ಜೋರುಂಡಿಯೇ ಓ ಬೆಳದಿಂಗಳಾಗಿ ಬಾ ತಂಗಾಳಿಯಾಗಿ ಬಾನು ಆನಂದವ ನೀಡುವೆ ಒಂದಾಗಿ. ಮಳೆ ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ, ಮಾತೆಲ್ಲ ಮುಗಿದ ಮೇಲೆ ದನಿಯೊಂದು ಕಾಡಿದೆ. ಹೇಳುವುದು ಏನು ಉಳಿದು ಹೋಗಿದೆ, ಹೇಳಲಿ ಹೇಗೆ ತಿಳಿಯದಾಗಿದೆ. ನೋವಿನಲ್ಲಿ ಜೀವ ಜೀವಾರಿತ ನಂತರ ನಲಿವು ಬೇರೆ ಏನಿದೆ, ಏಕೆ ಅಂತರ? ನಿನ್ನ ಹಾಡಿನಲ್ಲಿ ಇಂದು ಬೆರೆವ ಕಾತರ. ಒಂದೇ ಸಾರಿ ನೀ ಕೇಳೆಯ ಈಶ್ವರ, ಮನಸ್ಸಲ್ಲಿ ಚೂರು ಜಾಗ ಬೇಕಿದೆ, ಕೇಳಲಿ ಹೇಗೆ ತಿಳಿಯದಾಗಿದೆ. ಕಣ್ಣು ತೆರೆದು ಕಾಣುವ ಕನಸೆ ಜೀವನ, ಸಣ್ಣ ಹಠವ ಮಾಡಿದೆ ಹೃದಯ ಈ ದಿನ. ಎದೆಯ ದೂರವಾಣಿಯ ಕರೆಯ ಲಿಂಗನ ಕೇಳು ಜೀವವೇ, ಏತಕೀ ಕಂಪನ? ಹೃದಯವು ಇನ್ನೇ ಕಳೆದು ಹೋಗಿದೆ, ಹುಡುಕಲೇಬೇಕೆ ತಿಳಿಯದಾಗಿದೆ. ಮಳೆ ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ, ಮಾತೆಲ್ಲ ಮೇಲೆ ದನಿಯೊಂದು ಕಾಡಿದೆ. ಕಿರಣ್ ಬ್ರೋ ಸಪೋರ್ಟ್ ಉಳ್ಳೇರು. ಪ್ರೀತಿ ಸಿಸ್ ಬರ್ತೇರು. ಹಾಯ್ ಪ್ರೀತಿ sis, welcome. Hi sis, good morning ಪಂದಲೇರು. Good morning Preethi sis. ಎಂಚೋಲ ಪ್ರೀತಿ ಸಿಸ್? ಚಾ ಪರಿಯರ? ತಿಂಡಿ ತಿಂದರ? ದಾದ ತಿಂಡಿ? ಲೈಕ್ ಡನ್ ಪನ್ನೊಂದುಲ್ಲೇರು. Thank you so much Preethi sis, thank you. Shanta sis good morning ಪನ್ನೊಂದುಲ್ಲೇರು. Kiran bro good morning ಪನ್ನೊಂದುಲ್ಲೇರು. ಅಲ್ಲಿ ಏರಿಯಾ ಕಡೆ ಪ್ರೀತಿ ಸಿಸ್ಸನ್ ಕೇಳಿ ಶಾಂತಿ ಸಿಸ್ ಅಲ್ಲಿ ಸಿಂಗರ್ ಬೋರ್ಡ್ಗೆ ಸಂಗೀತ ಸಿಸ್ ಅಲ್ಲೇ ಮದ್ರೆಂಗಿಗೆ ಸಿಂಗರ್ ಬೋರ್ಡ್ಗೆ ಓಲ್ ಮದ್ರೆಂಗಿ ಓಲ್ ಸಿಂಗರ್ ಉಂಡಿ ಇರೇಗದಾದ ಎಂಕ ಎಗ್ ದೋಸೆ ನೀರು ದೋಸೆ. ಲಾವಣ್ಯ ಸಿಸ್ ಬಂದರು. Hi Lavanya sis, welcome. Lavanya sis coffee ಕುಡಿದ್ರಾ, tea ಕುಡಿದ್ರಾ, ಎಂತ ತಿಂಡಿ? ಓ ಪ್ರೀತಿ ಅಕ್ಕ ಪಂದ ಹರೀಶ್ ಪನದುಲ್ಲೇರು. ಹರೀಶ್ ಬ್ರೋ ಫೋಟೋ ಪಾಡಿಯರಿ Harish bro. Okay okay. Hi Preethi sis. ದೆಪ್ಪೊಚ್ಚಿ ಇತ್ತೆ ದೆಪ್ಪೊಚ್ಚಿ ಅವೇ ಬಕ್ಕ ಕುಡಿದು ಲೈವ್ ಬನ್ನಾಗ ಎಂಗ್ಲೆಲ್ಲ ತೂವೊಳತವ. ಲೈಕ್ ಡನ್ ಪನದುಲ್ಲೇರು. ಗುಡ್ ಮಾರ್ನಿಂಗ್ ಪನದುಲ್ಲೇರು. ಪ್ರೀತಿ ಸಿಸ್ಟರ್ ಹಾಯ್ ಹಲೋ ನಮಸ್ತೆ, ಹೇಗಿದ್ದೀರಾ ನೀವು? Good morning and sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ. ತಿಂಡಿ ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. ಲಾವಣ್ಯ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಹರೀಶ್ ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ನವೀನ್ ಬ್ರೋ. ಒತ್ತಾರೆ ಎತ್ಕೊಂಡು ನಿಮ್ಮೋರೆ ನೋಡ್ಕೊಂಡು ಕಳೆ ಅಣ್ಣೋರ ಮಕ್ಕಳು ನಾವು ಅವರಂತೆ ಬಾಳುವೆವು. ಈ ದೇಶ ಭಾಷೆಗೆ ನಮ್ಮ ಪ್ರಾಣನೇ ನೀಡುವೆವು. ನಮಗೆಂದಿಗೂ ಸೋಲಿಲ್ಲ, ನಾವ್ಯಾರಿಗೂ ಹೆದರಲ್ಲ. ಪ್ರೀತಿ ಸಿಸ್ ಚಾಂಡೆ ದಾದ ತಿಂಡಿ ಕೇಳಿದ್ರು. ಶಾಂತ ಸಿಸ್, ಗುಡ್ ಮಾರ್ನಿಂಗ್. ಪ್ರೀತಿ ಸಿಸ್ ಪಣದಲ್ಲೇರು. ಹಾಯ್ ಹರೀಶಣ್ಣ ಪಣದಲ್ಲೇರು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಲಾವಣ್ಯ ಸಿಸ್. ಗುಡ್ ಮಾರ್ನಿಂಗ್ ನವೀನ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಆಂಡ್ ಶಾಂತ ಸಿಸ್, ಪುಂಡಿ ಇರೆಗ್ದಾದೆ ಕೆಲವೊಂದು ಗುಡ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಕಿರಣ್ ಬ್ರೋ ಮುಲ್ಪ ಹೋಟೆಲ್ದಲ್ಪ ಈನ ಸಾಂಗ್ ಫೇಮಸ್ ಮಲ್ತೊಂದು ಉಲ್ಲೆ. ಸಂಗೀತ ಸಿಸ್ ಎದ್ದೆ ದಾದೆ. ಕಿರಣ್ ಬ್ರೋ ಸಿಸ್, ಇರೆಗ್ ದಾದ ತಿಂಡಿ? ಎಂಕ್ ಎಂಕ್ ನೀರು ದೋಸೆ. ಪ್ರೀತಿ ಸಿಸ್, ನೀರು ದೋಸೆ. ಎಂಕ್ ಕಾಂಡೆ ಲಾಕದ್ ಬೇತೆ ಮಲ್ಪದ ನೀರು ದೋಸೆ ಮಲ್ತೆ ಮಾತೆರೆಗ್ಲ. ಲಾವಣಿ ಸಿಸ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಆಕಾಶ ದೀಪವು ನೀನು, ನಿನ್ನ ಕಂಡಾಗ ಸಂತೋಷವೇನು? ಆ ನೋಟದಲ್ಲಿ ಹಿತವೇನು? ಮರೆಯಾದಾಗ ನೋವೇನು? ಆಕಾಶ ದೀಪವು ನೀನು, ನಿನ್ನ ಕಂಡಾಗ ಸಂತೋಷವೇನು? ಕಂಡಂತೆ ಮನಸ್ಸು ಅತಿಯಾದರೆ ನೀನು ನಾವುಳಿವೆನು. ಬೊಕ್ಕ ವಿಶೇಷ ಪನೊಂದುಲ್ಲೆ. ಲಾವಣ್ಯ ಸಿಸ್, ಗುಡ್ ಮಾರ್ನಿಂಗ್ ಪಂದೆ ಸಿಸ್. ಇರೆಗ್ ಅವಾಳತೆ. ಬೊಕ್ಕ ವಿಶೇಷ ಪನ್ಲೆ ಪ್ರೀತಿ ಸಿಸ್. ಬೊಕ್ಕ ವಿಶೇಷ ನೆಟ್ ಬರುಲಿಯಾ? ಉಂದೈಟಿಡ್ ಬರೋಲಿಯಾ? ಜೋರಿ ಟೆನ್ಷನ್ ಮಾವು ಸೀರಿಯಸ್ ಆಗಿದೆ. ವಾಲಿ ಮೆಲ್ಲ ಮಲ್ಪ್ಲೆ. ಸೂಪರ್ ಹಾಡು. ದೀಪವು ನೀನು ಪದ್ಯ ತುಂಬಾ ಇಷ್ಟ. ಕಿರಣ್ ಬ್ರೋ, ಎಂಚ ಉಲ್ಲಾರು ಪನೊಂದುಲ್ಲೇರು. ಹಾಯ್ ಪ್ರೀತಿಸ್, ಗುಡ್ ಮಾರ್ನಿಂಗ್ ಪನೊಂದು. ಗೊತ್ತುಜ್ಜಿ ಬತ್ತೆ ಪನೊಂದುಲ್ಲೇರು. ದಲಾಪು ಚಾಂದತೆ. ತುಂತುರು ಅಲ್ಲಿ ನೀರ ಹಾಡು, ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಹಗಲಿರಲಿ ಇರುಳಿರಲಿ, ನೀನಿರದೆ ಹೇಗಿರಲಿ? ನನ್ನ ತುಂಬು ಹೃದಯ ನೀ ತುಂಬಿದೆ, ನಿನ್ನ ಈ ತುಂಬು ಪ್ರೀತಿಯನು ಕಣ್ಣ ಹಾಡಂತೆ ಕಾಯುವೆನು. ಲಾವಣಿ ಸಪೋರ್ಟಲ್ಲಿದ್ದಾರೆ ಒಂತೆ. ಓಕೆ, ಎಂಚ ಉಲ್ಲಾರ್ ಪ್ರೀತಿ ಸಿಸ್ಟರ್ ಪನೊಂದುಲ್ಲೆ. ನೈಸ್ ಅಂತ ಹೇಳ್ತಿದ್ದಾರೆ. ಎನ್ನ ಸಬ್ ಲೆಸ್ಸ ಒಂದುಂಡು ಆಪಿನ ಆವಡ್ ನೆಟ್ಟೆ ಬರ್ಪೆ. ಈನ ಸಬ್ಬು ಲೆಸ್ಸ ಒಂದು ಎನ್ನಲ ಸಬ್ಬು ಲೆಸ್ಸ ಆಪುಂಡು. ಏ ಪ್ರೀತಿ ಸಿಸ್, ದಾಯ ಅಂಚ? ಎನ್ನ ಲೆಸ್ಸ ಒಂದುಂಡು ಸಬ್ಬು ಪೂರ. ಒಂಜಿ ಸಾರತ ಎನ್ಮನೂರ್ದು ಮಿತ್ತು ಪೋರೆಕೆ ಎಣ್ಣೆಜ್ಜಿ. ಏತು ಸಮ ದಿನಾನು ಗೊತ್ತುಂಡೆ ಏತು ಜನ ಸಬ್ಬು ಕೊರೊಂದು ಕೊರೊಂದುಲ್ಲೆ. ನಾನಲ ಒಂದಾಪುಜಿ ಆ್ಯಡ್ ಒಂದು ಇಜ್ಜಿ. ಯಾನ್ ಸೌಖ್ಯ ಕಿರಣ್ ಬ್ರೋ. ದಾಯ ಅಂಚ ಆಪುಂಡು ಗೊತ್ತಾಪುಜಿ. ಮಾತ ಓಲೋಲಾತಿನಿ ಚಾನಲೇ ಸರಿ ಇಜ್ಜಿ. ನಮ್ಮ ಬಕ್ಕಲ ಲೈವ್ ಕುಲೊಂದು ಮಲ್ಪುನು. ನಮ್ಮ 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 ಮಿತ್ ನಮ್ಮ ಒಂಜೆಟ್ ಒಂದು ದಾದ ಪಂಡ ನಮಕ್ ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಕಂಪ್ಲೀಟ್ ಆವಡ್ ಬಂದು ನಮ್ಮ ಮಲ್ತೊಂದೇ ಪೋಪಿನ್ ಲೈವ್. ನಮ್ಮ ಚಾನಲ್ಗೆ ದಾದ ಪ್ರಾಬ್ಲಮ್ ಆತನ ದಾದಂದೇ ಗೊತ್ತಾಪುಜಿ ಎಂಕುಲ. ಅವೇ ಬೇಜಾರಾಪಿನಿ. ಎನ್ನ ಕೋಡೆ ಮುರಣಿ ವಿಡಿಯೋ ವೆರಿಫಿಕೇಶನ್ ದಾ ಕೋಡೆಗೆ ಉಂದಾತನ ಡೇಟಾ ಆಂಡ್ ರೀಅಪ್ಲೈಗ್ ಬೈದು ಲೆಕ್ಕಂಡ. ಅವು ಬೈಜ್ಜಿ, ರೀಅಪ್ಲೈಗ್ ಆಪ್ಷನ್ ಬೈಜ್ಜಿ. ನನ್ನ ಕೋಡೆಗ್ ಕೋಡೆದ ಬೊಕ್ಕ ಅಪ್ಲೈ ಮಲ್ಪೊಡಂದು ಒಂದು ಮೇಲ್ ಬೈದಿತ್ತು. ಐದಕ್ಕ ಲೆಕ್ಕಂಡ ಇನಿ ಮೇಲ್ ಬೈದೋಡು, ಬೈಜ್ಜಿ. ಎಂಚಿನ ಅಂದೆ ಗೊತ್ತಾಪುಜಿ. ಪತ್ತೊಂಜಿ ಲೆಸ್ಸಾಂಡ್ ಎನ್ನ ದಿನೋಲ ಲೆಸ್ಸ ಉಂಡು ನಾಲೈನ್ ಪೂರ ಅಂದೆ. ಪ್ರೀಸಿಸ್ ಚೇ ಪನೊಂದುಲ್ಲೇರು. ಅದೇ ನಮ್ಮ ಒಂಜಿ ಸಾರದ ಮುಟ್ಟ ಉಂದಾತನತೆ. ಐದಕ್ಕ ನಮಕ್ ಟೆನ್ಷನ್ ಇಜ್ಜ ಅಂದ. ಅದೇ ಅಂಚ ಉಂಡ ಮಸ್ತ್ ಲೆಸ್ಸ ಆಪುಣ. ಟಿಫಿನ್ ಆಡಿ ಸ್ಪೆಷಲ್ ದಾದೆ ಟಿಫಿನ್ ಪ್ರೀತಿ ಸಿಸ್ಟರ್? ಪ್ರಸಾದ್ ಬ್ರೋ ಪೋಯೆರಾ? ಪ್ರಸಾದ್ ಬ್ರೋ ಪೋಯೆರಾ? ಆರ್ ಬೇಜಾರುಲ್ಲೇರಿ ಮುರಂದಿಂಚ ಅವ್ವೆ ಪನ್ಪಿನಾರ್. ಪ್ರೀತಿ ಸಿಸ್ಟರ್ ಪನೊಂದುಲ್ಲೆರ್. ಕಿರಣ್ ಆರ್ ಪುಂಡಿ ಬನ್ನಿ ಅದೇ ಪುಂಡಿ ಪುಂಡಿಗೆರೆ. ದೊಡ್ಡವರೆಲ್ಲ ಜಾಣರಲ್ಲ, ಚಿಕ್ಕವರೆಲ್ಲ ಕೋಣರಲ್ಲ. ಗುರುಗಳು ಹೇಳಿದ ಮಾತುಗಳೆಲ್ಲ ಎಂದು ನಿಜವಲ್ಲ ಗೆಳೆಯ, ಎಂದು ನಿಜವಲ್ಲ. ದೊಡ್ಡವರೆಲ್ಲ ಜಾಣರಲ್ಲ. ಜೈ ಶ್ರೀರಾಮ್ ಅಂತ ಹೇಳ್ತಾ ಇದ್ದಾರೆ. ಕಂಡ ಗುಂಡಿಗೆಯಲ್ಲಿ ಕೋದಂಡ ರಾಮನ ಬಿಂಬ, ತೋರಿ ವೀರನಾದನು ಆಂಜನೇಯನು, ತೋರಿ ವೀರನಾದನು ಆಂಜನೇಯನು. ಪ್ರಸಾದ್ ದಾಯಿಗ್ ಬೇಜಾರ್ಡಿಪ್ಪುನು ಅವು ಶಾಂತ ಊರು ಬನ್ನ ಪಂತ್ ಚೀರಿಗೆ ಐಕ್ ಐಕ್ ಬಾರಿ ಬೇಜಾರು ಮುರ ನಿಂಚ ಆಡ ಕೋಪಗೆ ಶಾಂತ ಕೋಪಗೆ. ಕಿರಣ್ ಬ್ರೋ ಇರೆಗ್ ದಾದ ತಿಂಡಿ ಪಣೊಂದುಲ್ಲೇರು. ಪ್ರಿನ್ಸಸ್ ಅಮ್ಮನ ಆಪರೇಷನ್ ಆಂಡಿ. ಅಂದಿಗೆ ಅಂದಿಗೆ ಭಾರಿ ಕೋಪಡುಲ್ಲೇರು, ಭಯಂಕರ ಕೋಪಡುಲ್ಲೇರು ಶಾಂತ ಸಿಸ್ಟರ್ ಕೋಪ. ಸಾಂಗ್ ಲೈವ್ ಅತ್ತೆ ಅಂಚ ಪ್ರೀತಿ ಸಿಸ್ಟರ್ ಈರ್ನ ಲೆಸ್ ಆಪಿನಿ ಸಬ್ಸ್ಕ್ರೈಬರ್. ಈ ಕಿರಣ ದಾದಿ ಕಿರಣ ಆತಿಜಿ ಸಿಸ್ ಆತಿಜೆ ಏಪ ಪಂಡೇರಿ ಏಪನ್ ಪಂತೇರಾ ಏತಾನು 20 ಡೇಸ್ ಆಂಡೆ ಅಡ್ಮಿಟ್ ಆದ್. ಈ ಭೂಮಿ ಬಣ್ಣದ ಬುಗರಿ ಆ ಶಿವನೇ ಚಾಟಿ ಕಣೋ, ಈ ಭೂಮಿ ಸುಂದರ ನಗರಿ ನೀನಿದರ ಮೇಟಿ ಕಣೋ. ನಿಂತಾಗ ಬುಗುರಿಯಾಟ ಎಲ್ಲಾರು ಒಂದೇ ಓಟ, ಕಾಲ ಕ್ಷಣಿಕ ಕಣೋ. ಎಂಕ್ ಹೋಟೆಲ್ ಟಿಪ್ ಎಂಕ್ ಹೋಟೆಲ್ ಪ್ರೀತಿ ಸಿಸಿ ಟಿಪ್ಪಿನ ಬರೋದಿಲ್ಲ ಮಂಡೆ ಇರ್ನ ಕಿರಣ್ ಬ್ರೋ. ಪ್ರೀತಿ ಅಕ್ಕ ಪಂದ್ ದಾದಾಳ ಹರೀಶ್ ಏಪ ಪಂಡೆ ಪನ್ಪುಜೇರು ಕೋಡೆ ಒಂಜಿ ಮಂತಾಂಡು ಒಂಜಿ ಮಂತಾಂಡಿ ಅವ್ವೇ ನಮಕ್ ಬಂಡೆ ಚಾಪಿನತೆ. ಹರೀಶ್ ಅಣ್ಣ ಸೌಖ್ಯನೆ ಅಮ್ಮ ದಾದ ಪನೊಂದುಲ್ಲೇರು ಅರೆ ಪಾಪ ಆಸ್ಪತ್ರೆ ಕುಲ್ದು ಸಾಕಾವು ಅತೆ ಚಾ ಪರಿಯರ ಹರೀಶ್ ಅಣ್ಣ ಕೆನೊಂದುಲ್ಲೇರು ಹುಷಾರುಲ್ಲೆ ಪನೊಂದುಲ್ಲೇರು ಹರೀಶ್ ಬ್ರೋ ಚಾ ಪರಿಯೆ ಪನೊಂದುಲ್ಲೇರು. ಅಂದ್ ಟೆನ್ಷನ್ ಆಪುಂಡು ಅತೆ. ಈ ದುನಿಯಾ एक दुल्हन, ये दुनिया एक दुल्हन, दुल्हन के माथे पे बिंदिया। ये मेरा India, I love my India. ये मेरा India, I love my India. ಜನ ಉಲ್ಲೇರು ತೂವೆರೆ ಅರೆಗ್ ದಿನೊಕ್ಕು ಸಾರತ್ತೆ ನೂದು ಕೊರೊಡು ಒಂದೇ ಅಂದ್ ಬೊಕ ಆತೆ ಏರ್ಲ ಇಜ್ಜೆರತೆ ಕುಲ್ಲೆರೆ. ಬೇಗ ಆಪರೇಷನ್ ಆಂಡ ಒಂತೆ ಒಂತೆ ಕಾಸು ಒರಿ ಉಂಡತೆ ಆಯ್ತಾ ಅತೆ. ಲೈಕ್ ಕೊಡಿ ಪನೊಂದುಲ್ಲೇರು ನಮಕ್ ಜೋಕುಲೆನ್ ಪೂರ ಬುಡ್ದು ಪೋಯೆರೆ ಆಪುಜಿ ಕುಲ್ಲೆರೆ ಅಂಚ ಆಪುಂಡು ಮುಟ್ಟಾಂಡ ಪೋತುಲು ಇರೆಗ್ ಮಸ್ತ್ ದೂರ ಆಪುಂಡತೆ. ಜೋಕುಲ್ನ ತೂವೊಡು ಇಲ್ಲ್ ತೂವೊಡತೆ ಬಾರಿ ಬಂಗಯೆ ಪಾಪ ಅಮ್ಮಗ್ಲ ಏತ್ ಉಂದಾವತೆ ಆಸ್ಪತ್ರೆಡ್ ಕುಲ್ದು ದಿನ ಏರ್ ಕುಲ್ಲುನು ಸಿಸ್ ಪೂರ ಜೋಕುಲು ಇತ್ತಿನಕುಲು ಅಂದ್ ಅಂದ್ ಅವ್ವೇ ಜೋಕುಲು ನಮ್ಮ ಜೋಕುಲೆನ್ ಬುಡ್ದು ಆಪುಜಿ ಜೋಕುಲೆ ಶಾಲೆ ಕಡಪುರೊಡು ಅವು ಪೂರ ಬಂಗ ಆಪುಂಡತೆ. ಯಾರಿಗೆ ಹುಷಾರಿಲ್ಲ? ಪ್ರೀತಿ ಸಿಸ್ನ ಅಮ್ಮನಿಗೆ ಹುಷಾರಿಲ್ಲ, ಕಾಲು ನೋವು ಅವರಿಗೆ. ಕಂಗ್ರ್ಯಾಚುಲೇಷನ್ ಪ್ರೀತಿ ಸಿಸ್ಟರ್. ಯಾಕೆ ದಾಯಿಯೇ ಕಂಗ್ರ್ಯಾಚುಲೇಷನ್? ಹೌದಾ ಅಂತ ಹೇಳ್ತಾರೆ. ಹೌದೌದು, ಅರಿಗು ಕರ್ಕರಿ ಆಪುಂಡು ಬುಲ್ಪುವೆರೆ ಎದಾಲ ಅಂದಂದು ಆಸ್ಪತ್ರೆ ಕುಲ್ಲುಂಡು ಪಂಡ ಬಂಗಯಿ ನಮ್ಮ ಇಲ್ಲಡ್ ಕುಲ್ಲ ಕತ್ತತಿ. ಹೆಣ್ಣಾಗಿ ಹುಟ್ಟೋಕ್ಕಿಂತ ಮಣ್ಣಾಗಿ ಹುಟ್ಟಿದ್ದಾರೆ. ನೈಸ್ ಅಂತ ಹೇಳ್ತಾ ಇದ್ದೀರಿ. ದೇಗ ಕಂಗ್ರ್ಯಾಚುಲೇಷನ್ ಕಿರಣ್ ಬ್ರೋ. ಎನ್ನ ಮೋನ ಆತಿಜಿ ಪನೊಂದುಲ್ಲೇರು ಕಿರಿಕಿರಿ ಹಾಸ್ಪಿಟಲ್ ಅಂದಿ ಶಾಂತ ದಿವಸ ಹಾಸ್ಪಿಟಲ್ ಪಂಡ ನಮಕ್ ಇಲ್ಲದೆಲ್ಲ ಕಾಪು ಜತೆ. ಮೋನು ಚಾನಲ್ಗೆ ಸಂಗೀತ ಸಿಸ್ ಮೋನು ಆತಜಿ ಪ್ರೀತಿ ಸಿಸ್ಸಿನ ಮೋನು ಆತಜಿ ಬಾಕಿ ಉಂಡು ಅವರೆ ಬಾ ಆತಜಿ ಆತಜಿ. ಅವೇ ನಮ್ಮ ಈತ್ ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಆವೊಡಂದು ಈತ್ ಬಂಗಾರ ಕುಲ್ದು ಲೈವ್ ಮಲ್ಪುವ ಪನ್ಪಿನಿ. ಒಂಜಿಂಜಿ ಗಂಟೆ ಕುಲ್ದು ಲೈವ್ ಕುಲ್ಲುದು ಲೈವ್ ಮಲ್ಪುಂಡ ಏತ್ ಪಂಡ ಏತ್ ಬಂಗ ಉಂಡು. ನಮ್ಮ ಈತ್ ಏತ್ ಒಂಜಿ ವರ್ಷ ಆಪುಜೆ ನಮ್ಮ ಲೈವ್ ಮಲ್ಪೆರೆ ಕುಲ್ದು ನಮ್ಮ ಚಾನಲ್ ಒಂದು ಮಲ್ತದೆ ಬಂಗಾಲ್ ಪಾಡಲ ಒಂದು ನಮ್ಮ ಅಪ್ಲೈ ಮಲ್ಪುನಾಗ ಏನೇನ ಆಪುಂಡು ಮಂಡೆ ಬೆಚ್ಚ. ಚಾನಲ್ ಮಲ್ತ್ ದಾಲ ಯೂಸ್ ಇಜ್ಜಿ ಎನರ್ದು ವೇಸ್ಟ್ ಆಂಡ್ ಇತ್ತು ಬಂಗ ಬತ್ತದ ದಾಲ ಯೂಸ್ ಇಜ್ಜಿ. ಎಂಕಲ ಎಂಕಲ ತೆನ್ನಲ ಅವೇ ಪೂರ ಪೋಡಿಗೆ ಆಪಿನಿ ಪ್ರಿನ್ಸಿಸ್ ಎಂಕಿತೆ ಭಾರಿ ಪೋಡಿಗೆ ಆಪಿನಿ. ನಮ್ಮ ಈತ ಕುಲ್ದು ಮಲ್ತದ ಪ್ರಯೋಜನ ಇಜ್ಜ ಅಂದ ಆಪುಂಡು. ಕೆಲವೆರ್ ಒಂಜಿ ಐನ್ ತಿಂಗಳು ಪೂರ ಮೋನು ಮಲ್ಪುವೆರ್ಗೆ ಮಾರ್ರೆ. ನಮಕ್ ಈ ಒಂಜಿ ಗಂಟೆ ಕುಲ್ದುಲ ಒಂಜಿ ಏತ್ ಬಂಗ ಐದು ಐದು ಬಕ್ಕಲ ಒಂಜಿ ಅಪ್ಲೈ ಮಲ್ಪುನಗಲ ಏತ್ ಬಂಗ ಆಪುಂಡು. ಪ್ರೀತಿ ಸಿಸ್ಟರ್ ಪ್ಲೀಸ್ ಟೆನ್ಷನ್ ಮಲ್ಪೊಡ್ಚಿ ಅತ್ತೆ ರೀ ಅಪ್ಲೈಗ್ ಬೈದಿರತ್ತೆ ಪ್ರೀತಿ ಸಿಸ್ ಮಂಡೆ ಚಲ್ಪೊಚ್ಚಿ ಕುಡೋರ ಅಪ್ಲೈ ಮಲ್ತ ನಾನು ಆಯ್ತಾಯ್ತು. ಚಾನಲ್ದ ಬಗ್ಗೆ ಇದೆಲ್ಲ ಟೆನ್ಷನ್ ಮಲ್ಪೊಚ್ಚಿ ಅವು ಆವು ಇನಿ ಅತ್ತೆಲ್ಲ ಆಪುಂಡು. ಆಂಡ ನಮ್ಮ ಒಂಜಿ ನಮಕ್ ಒಂಜಿ ಆಸೆ ಪಟ್ನಾಗ ಆಯ್ಜತ ಅಂದ್ ಅವೇ ಬೇಜಾರ್ ಅತೆ. ಈತ ಒಂದು ಲೈವ್ ಮಲ್ತದ ವೀಡಿಯೋ ಪಾಡ್ದು ಪನ್ಪಿನಿ ಒಂಜೊಂಜಿ ಗಂಟೆ ಪನ್ಪಿನಿ ನಮಕ್ ಒಂಜೊಂಜಿ ಗಂಟೆ ಇಲ್ಲದ ಬೇಲೆ ಬುಡ್ದು ಕುಲ್ಲು ಜನ ಒಂಜೊಂಜಿ ಗಂಟೆ ಐದು ಬೊಕ್ಕ ಇಲ್ಲದ ಬೇಲೆ ಮಲ್ಪು ಜನ. ನನ ಆಂಡ ಆವು ಸಿಸ್ ಧೈರ್ಯ ಇಜ್ಜಿ ಆವು ಯಾವು ಆವು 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 ಈರ್ ಅವು ಒಂದು ಮಲ್ಪೊಚ್ಚಿ ಅವೇನೆ ಮಂಡೆ ದೆತ್ತೊನೊಚ್ಚಿ ಆವು ಆವು ಖಂಡಿತ ಆಪುಂಡು. ಈತ್ ಬಂಗ ಬೈಜಾರೆ ಈರ್ ಬಂಗ ಬೈತಿನೆಗ್ ತಿಕ್ಕೊಚ್ಚ ನಮಕ್. ಏತೋ ಜನ ಅಂಚ ಆತನಿ ಏತೋ ಜನ ಆತನು ಕೂಡ ರೀಅಪ್ಲೈಗ್ ಕೊಡ್ತೇರು ನಮ್ಮೆಟಿ ಕೆಲವು ಜನಕ್ಕೆ ಆತನು ಎಂಕೊಂಜಿ ಕೆಲವು ಜನ ಪಂದಿತ್ತೆರ್ ಅಕಲ್ನ ಅಂಚನೆ ಚಾನಲ್ ಆಯ್ದಿತ್ತು ಬೊಕ್ಕ ಆಂಡರ್ನ ಬೊಕ್ಕ ಫಸ್ಟ್ ಅಕುಲು ಅಪ್ಲೈ ಮಲ್ದಿನಿ ಬೊಕ್ಕ ಬೇತೆ ಕಳ್ಳ ಕೊರಿಯರಿಗೆ ಅಪ್ಲೈ ಮಲ್ಪೆರೆ ಅಂಚ. ಓಕೆ ಕಿರಣ್ ಬ್ರೋ ಪನೊಂದು ಗುಡ್ ಪನೊಂದುಲ್ಲೆರ್ ಲಾವಣ್ಯ ಸಿಸ್ ಬಾಯ್ ಪನೊಂದು. Thank you Lavanya sis, thank you so much ಪಂದ್ ಸಪೋರ್ಟ್ ಮಾಡಿದ್ದಕ್ಕೆ thank you. ನಿಕುಲು ಪೂರ ಫೋನ್ ಪಲ್ಲೆ ಲೈವ್ ಎಂಡ್ ಮಲ್ಪೆ ಅಪಗ ಅವೆ ನನದಲ್ಲ ಜನ ಬರ್ಪುಜಿ. ಶಾಂತ ಸಿಸ್ ಮುಂಬೈ ಪೋಯೆರ ಬೈದೇರ್ ಬೈದೇರ್ ಮುಂಬೈಗೆ ಬೈದೇರ್ಗೆ ಬೊಂಬೈಗೆ. ಶಾಂತ್ ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದೆ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಓಕೆ ನಾನು ಲೈವ್ ಎಂಡ್ ಮಲ್ಪೆ ಅವೇ ಜನದಲ್ಲ ಬರ್ಪುಜಿರಿ ಒಂಜಿ ಗಂಟೆ ಒಂಜಿ ಗಂಟೆ ಕುಲ್ಲುಂಡಲ ಜನ ಇಜ್ಜಿ. ಹೇಮಂತ್ ಬೈಜರ್ ಹೇಮಂತ್ ಬೈ ಕೋಡೆ ಬೈದಿತ್ತೆರ್ ಹೇಮಂತ್ ಅರೆಗ್ ಹುಷಾರಿಜ್ಜಿಗತೆ ಕೋಡೆ ಹಾಸ್ಪಿಟಲ್ ಉಲ್ಲೆ ಪಂಡೇರು ಕೂಲಿ ಬೇನೆ ಜೋರಾತನ್ಗೆ ಅಂಚ ಇನಿ ಬೈಜ್ಜೇರು ಕೋಡೆ ಬೈದಿತ್ತೇರು ಪಂಡೇರು ಕೂಲಿ ಬೇನೆ ಜೋರಾತಂಡು ಹಾಸ್ಪಿಟಲ್ ಅಡ್ಮಿಟ್ ಆತೆ ಪಂಡೇರು ಅಂದು ಒಲ್ಲ ನಿಜ್ಜಿಗ್ ಒಲ್ಲ ಒಂದು ಆತನ ಅಂದು ಕೂಲಿ ಕೂಲಿ ತಿಂತಿನ ಅವು ನಿಜ್ಜಿಗೆ ಅದು ರೇಷ್ಯ ಆಪುಂಡತೆ ಅಂಚ ಆತನ ಅಂದು ಒಲ್ಲ ಆ ಕೂಲಿಗೆ ಇಂಜೆಕ್ಷನ್ ಕೊಡ್ತೇರ್ಗೆ ಬ್ರಿಕ್ಸ್ ಅಂದಿ ಕೂಲಿ ಎನ್ನಲಂಚಿನ ಎಂಕ್ಲಂಚಿನ ಬೇನ್ಲ ಕೊಂದೆಪುಂಡು ಕೂಲಿ. ಕೂಲಿ ಬೇನೆ ಪಂಡ ಎಂಕ್ ಬಾ ಭಯಂಕರ ಬೇನೆ ತಿಂತೆ ಅಲ್ಲ ಕೂಲಿದ. ಎಂಕ್ ಕೂಲಿ ದೆತ್ತಿ ಬಕ್ಕಲ ಬೇನೆನೆ ಒಂಜಿ ರಡ್ಡ್ ದಿನ. ಮೂ ಅಂದ ಫಸ್ಟ್ ತೋಜೋದೆರ್ ಸರಿ ಆತು ಪನೊಂದುಲ್ಲೆರ್. ಅತ್ತ ಆನಿಲ ಒರ ಪೋದಿತ್ತೆರತೆ ಪ್ರೀತಿ ಸಾರ್ ಕೂಲಿ ಬೇನೆ ಕೂಲಿ ಬೇನೆ ಪನೊಂದಿತ್ತೀನಿ. ಅವು ಇನ್ಫೆಕ್ಷನ್ ಆತುಂದು ತೋಜೋಡು ಡೌಟ್ ಎಂಕ್. ಅಂದ್ ಸಿಸ್ ಪನೊಂದುಲ್ಲೆರ್. ಅಟಿಲಾಂಡಿ ಪ್ರೀತಿ ಸಿಸ್ ಮಧ್ಯಾಹ್ನದ ಮಧ್ಯಾಹ್ನದ ಅಟಿಲಾಂಡ. ಅದಗ ದಿಂಚ ಬೇನೆ ಉಂಡು ಅಂದಂದು ಅವು ಅಲ್ಲ ಆ್ಯಂಟಿಬಯೋಟಿಕ್ ಬೂರೋಡು ಐಕ್ ಇಜ್ಜಿಂಡ ಅವು ಉಂದಾಪುಂಡತೆ ಜೋರು ಆಪುಂಡು ಇನ್ಫೆಕ್ಷನ್ ಆಪುಂಡು. ಆ್ಯಂಟಿಬಯೋಟಿಕ್ ಬೂರ್ಜಿಡ ಇನ್ಫೆಕ್ಷನ್ ಆಪುಂಡು. ಅರೆ ಅವು ಅಂಚಾತಿನ ಅಂದ ಅರೆಗ್ ಮರ್ದ್ ಬೂರ್ಜತೆ ಅವು ಜೋರಾಯಿನ ತೋಜೋಡು. ಅತ್ತು ಆತೆಟ್ ಆರ್ ಎಂಚ ಕುಲ್ದೇರಿಯೇ ಕೂಲಿ ಬೇನೆದ ಅತೆ ಇತ್ತೆ ಒಂಜಿ ಎಂಕೊಂಜಿ ಫಿಲ್ಲಿಂಗ್ ದ ಬಾರಿ ಉಂದು ಉಂಡು ಫಿಲ್ಲಿಂಗ್ ಆತಿನ ಒಂತೆ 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 ಕ್ಯಾಪ್ ಪಾಡ್ದಿಜತೆ ಅಂಚ ಅವುಲ ಒಂದ ಒಂಜಿ ಫಿಲ್ಲಿಂಗ್ ಮಲ್ದೆ ಬುಡೊಂದು ಬರೊಂದು ಉಂಡು. ಒಂಜಿ ವೇಳೆ ಬುಡ್ನೊಂಡ ಆ ಕೂಲಿನ ದೆತ್ತ್ ಕೊಡ್ತೀನಿ. ಇಜ್ಜಿ ಸಿಸ್ ಜೋಕುಲು ಪೋಯಿ ಬೊಕ ತಿಂಡಿ ತಿಂದು ಕುಲ್ಲುದು ಕುಲ್ಲುದೆ ಪನೊಂದುಲ್ಲೆ ಅಂದ್ ಅಂದ್ ನಮ ಒಂತೆ ಜೋಕುಲು ಪೋಯಿ ಬೊಕ ಒಂಚೂರು ನಮಕ್ ರೆಸ್ಟ್ ಅತೆ. ಎನ್ನಲ ದಾಲ ಆತಿಜಿ ಬೇಲೆ ಪೂರ ನನ ಆವೊಡು ಜೋಕುಲು ಪೋಯಿನಿ ಮಾತ್ರ ಶಾಲೆಗ್. ಬೇಜಾರಾತ್ಂಡ್ ಅಂದ್ ಅಂದ್ ಲೈವ್ ಪೂರ ಮಲ್ಪಂದೆ ಬೇಜಾರಾತ್ಂಡ್. ಇಜ್ಜಿ ಒಂಜಿ 12 ಗಂಟೆ ಲೈವ್ ಬರ್ಪರತ್ತೀರ್ ಅವು ನಮ ಮಲ್ಪುನ ಮಲ್ತಿಜಿಡ ಒಂಥರ ಬೇಜಾರಾಪುಂಡು. ಎಂಕುಲ ಯಾನ್ ಕಾಂಡೆ ಲೈವ್ ಬರ್ಪೆತೆ ಒಂಜಿ ಆನಿದ ದಿನ ಮಲ್ತಿಜಿಡ ಒಂಜೆ ಬಂಡೇರಿ ಶೈ ಇನಿ ಒಂಜಿ ಲೈವ್ ಮಲ್ತ್ಂಡ ಒಂಜಿ ಒಂತೆ ಆ್ಯಡ್ ಆತತ ಆ್ಯಡ್ ಆತ ಅಂಚ. ಬೇಜಾರಾತಂಡ್. ಓಕೆ ಸಿಸ್ ಯಾನ್ ಲೈವ್ ಎಂಡ್ ಮಲ್ಪೆ. Thank you so much ಆವೆ. ಅಂದ್ ಸಿಸ್ ಬೇಜಾರಾಪುಂಡು ಲೈವ್ ಇಜ್ಜಂದೆ ಅಂದಿಯೇ. ಏರ್ನ ಲೈವ್ ಇಜ್ಜಂದಿನಕಲ್ನ ಇತ್ತ್ ಏಪಲ ಮಲ್ತೊಂದಿತ್ತಿನ ಲೈವ್ ಇಜ್ಜಿಡ ನಮಲ ಯಾನ್ಲ ಒಂಜಿ ವನಸ್ ಪೊರ್ತು ಕುಲ್ನಾಗ ಈರ್ನ ಲೈವ್ ಬತ್ತೊಂದಿಪ್ಪೆ. ಅವು ವನಸ್ ಮಲ್ತಿನಲ ಗೊತ್ತಾಪುಜಿ ಟೈಮ್ ಪಾಸ್ ಆಯಿಂಡಲ ಗೊತ್ತಾಪುಜಿ. Thank you so much ಅವೆ ಮಾತೆರೆಗ್ಲ. ಲೈವ್ಗೆ ಬತ್ತು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಧನ್ಯವಾದ. Thank you so much. ಮತ್ತೆ ನಮ್ಮ ನಿಮ್ಮ Preethi sis thank you, Shanti sis thank you. ಬೊಕ್ಕ ಏರುಲ್ಲೆರ್ ಗೊತ್ತುಜಿ ಕಿರಣ ಏರ್ಲ ಉಲ್ಲೇರು ಹರೀಶ್ ಬ್ರೋ ಏರ್ ಉಲ್ಲೇರು ಅತ್ತ ನವೀನ್ ಬ್ರೋ ಏರಲ್ಲ ಏರ್ಲ ಉಪ್ಪಡ್ ಮಾತೆರೆಗ್ಲ thank you so much. ಪತ್ತದ ಲೈಕ್ ಕೊರ್ನಕ್ಲೆಗ್ ಮಾತೆರೆ. ಮತ್ತೆ ನಮ್ಮ ನಿಮ್ಮ ಭೇಟಿ. Shanti sis bye, Preethi sis bye ಆವೆ ಮಾತೆರೆಗ್ಲ ಬಾಯ್ ಬಾಯ್. ಬೊಕ್ಕ ಏರುಲ್ಲೆರ್ ಗೊತ್ತು ಗೊತ್ತಾಪುಜಿ. ಬಾಯ್ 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 ಬಾಯ್. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ. ಅಲ್ಲಿವರೆಗೂ take care, bye all, bye.